Anita Shetty, hi. Sunita, hi. Hello. Sandy, Raja Special. Sand ಅನ್ಗಲ್ಲ ಅದಾದ ಸ್ಪೆಷಲ್ ಹುಷಾರಿಲ್ಲ ಸಾಂಡ ಎನ್ನಾಂಡ್ ಇರ್ನಂಡ ಹಾಯ್ ಹಲೋ ಅನಿತಾ ಶೆಟ್ಟಿ ಫಸ್ಟ್ ಯಾನ್ ಅಂದು ಇದು ಫಸ್ಟ್ ಲೆಜ್ಜರ್ ಆಂಡ್ ಇದಾದ ಸ್ಪೆಷಲ್ ಲೈವ್ಗೆ ಬತ್ತಿನ ಅಂದು ಗೊತ್ತಾಂಡು ಇದು ಫಸ್ಟ್ ಬತ್ತಿನ ಹಾಯ್ ಇಂಚೋಲ್ಲಾರು ಹುಷಾರುಲ್ಲ ವನಿತಾ ಇರಿಂಚೋಲ್ಲಾರು ಹುಷಾರಿಲ್ಲ ಸಾರಿ ಬರ್ಸ ಉಂಡ ಬರ್ಸ ಇಜ್ಜಿ ಹಾಯ್ ತಂಗಡಿ ಹಾಯ್ ಹಲೋ ದೊಂಬು ತುಲೆ ಈ ನಮೂನೆ ದೊಂಬು ಹಾಕೊಂಡುಂಡು ಬರ್ಸ ಉಂಡ ಕೇನ್ವರ್ ಗುರು ಶೆಟ್ಟಿ ಹಾಯ್ ಹಲೋ ವನಿತಾ ಎಂ ಫೈನ್ ಸೀಸ್ ಓಕೆ ಗುರು ಹಾಯ್ ಪಂತೇರು ನಿಗಲೇ ಹಾಯ್ ಪನ್ನೊನ್ನ ಕೂಡ ಹಲೋ ಸೀಸ್ ಪಂತೇರು ಸುಗುಣ ಪನ್ಪುನಾರ ಹಾಯ್ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದರ್ ಹಾಯ್ ಪಂತೇರು ಹಲೋ ಎಂಚ ಹೊಳ್ಳಾರ್ಗೆ ಇಂಕಿಕೆನ್ನ ಅಥವಾ ಜಿ ಕೆ ಬಟ್ಟಗಕ್ಕೆ ಅದೇ ಸ್ಪೆಷಲ್ ಸಂಡೇ ഞാനൊಂಚೂರು ಮೀಟಿಂಗ್ ಪೋದಿತ್ತೆ ಅದು ಅಲ್ಪ ಸಾರು ಹೋಟೆಲ್ಗೆ ಪೋದಿತ್ತೇರು ಅಲ್ಪ ರೊಟ್ಟಿ ಅಂಚನೆ ಚಿಕನ್ ಪೂರ ಬಿರಿಯಾನಿ ಪೂರ ಇತ್ತನಾಗಲಿ ಮಾತ್ರ ನಾನು ರೊಟ್ಟಿ ತಿನ್ನು ನೀರೇಳಿಗೆ ಪೋಲೆ ತರೆಬೇನ ಫುಲ್ಲು ಓಕೆ ಫೈನ್ ಹೆಂಗೆ ಸಾಕಂದು ಏನು ಇತ್ತೆ ಬತ್ತಿನ ಆತಿ ಒಂಚೂರು ರೆಸ್ಟ್ ಗೀತನು ಆತ ಬಕ್ಕ 4 ಗಂಟೆ ಅಂಟು ಲೈವ್ ಬರೋಡು ಅಂಟು ಪೇಯ್ಡ್ ಸರ್ವೀಸ್ ದಾದ ಪೇಯ್ಡ್ ಸರ್ವೀಸ್ ದೆಂಬುಡು ದಾನಿ ಉಂತೊಂದಿನಿ ದೆಂಬುಡು ಉಂತೊಂದಿನಿ ಏರ ಬರ್ಸೊಂಡಕ್ಕೆ ಹಿಂದಿರಕ್ಕೆ ದೊಂಬು ತೋಚಿಪೈನಿ ಎತ್ತುಂಡು ಹರೀಶ್ ಪಂತನರ್ ಹಾಯ್ ಪಂತರ್ ಹಲೋ ಮಹಾಲಕ್ಷ್ಮಿ ಬಸವಣ್ಣ ಹಾಯ್ ಪಂತರ್ ಹಲೋ ಒನಸಣ್ಣ ಮಾತೇನಲ್ಲ ಯಾನೀರ್ನ ಮಲ್ಲ ಫ್ಯಾನ್ ವನಿತಾ ಶೆಟ್ಟಿ ಪಂತೇರ ಥ್ಯಾಂಕ್ ಯು ಸೋ ಮಚ್ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದರ್ ಹಾಯ್ ಪಂತೇರ ಅಲ್ಲಿದ್ರೆ ಹಲೋ ಸಂಜಯ್ ಹೇ ಯು ಆರ್ ಸೋ ಕ್ಯೂಟ್ ಥ್ಯಾಂಕ್ ಯು ಸೋ ಮಚ್ ಒನಸಣ್ಣದ ಅದು ಸ್ಪೆಷಲ್ ಕೇಂಡರ್ ಪಂಡೆ ಹೆಂಗೆ ಕೂಡ ರಿಟರ್ನ್ ಹೋಪ್ ಪೀರಿಯಡ್ ಏರ್ನ ಮೆಸೇಜ್ ಓದೋದು ಜಿ ಬಂದು ಬೊಕ್ಕ ಏರ್ನ ಮೆಸೇಜ್ ಓದೋಜಿ ಬಂದ್ಪರ್ ನೆಕ್ಸ್ಟ್ ಹರೀಶ್ ಪನ್ಪುನರ್ ವಾಟ್ ಪಂತಾರೆ ಗೊತ್ತುಜಿ ಈನೆಲ್ಲ ಇಚ್ಚಿ ವಾಟ್ ಪಂಡ ಇಂಚಿನ ವಾಟ್ ನೆಕ್ಸ್ಟ್ ಕುಮಾರ್ ಸ್ವಾಮಿ ಹಾಯ್ ಪಂತೇರು ಹಲೋ ಚಿಕ್ಕೆ ಪಟ್ ಹೀರೋಯಿನ್ ಒಲ್ಲೆರು ಹೀರೋಯಿನ್ ಓ ಹೀರೋಯಿನಿ ರಮ್ಯನ ರಾಧಿಕಾನ ಜಮ್ಮುಲೇರ್ಲ ಇಜ್ಜೇರು ಹೀರೋಯಿನಿ ಸೆಡ್ ಹಾಯ್ ಪಂತೇರು ಹಲೋ ಜ್ಯೋತಿ ಕುಲಾಲ್ ಹಾಯ್ ಪಂತೇರು ಹಲೋ ಸಾಕಾಗ ಇರೇನ ಮೈತೇದಿ ಆರೆ ಪೈರಿ ಹೀರೋಯಿನ್ ಆತನ ಉಲ್ಲೇರು ಎಕ್ಸಾಮ್ ಆಗಲಿ ಓದೋನುಲ್ಲೇರು ಹರೀಶ್ ಪಂಪ್ನಾರ್ ವಾಟ್ ಈಸ್ ಎ ನೇಮ್ ವಾಟ್ ಈಸ್ ಯುವರ್ ನೇಮಾ ಎನ್ನ ನೇಮಾ ಮೈ ನೇಮ್ ಇಸ್ ಗೌತಮಿ ಓ ಅಂಚ ಅಂದ ಅಂಚ
ಬೊಕ್ಕ ಓಡಿಪೋಯಿರು ಇದು ಪೊರ್ತು ಬಾತೇನ ಉಳಿಯಲ್ಲಿಜ್ಜರು ಕೂಡ ಎನ್ನ ಮೆಸೇಜ್ ಓದಿದಿಜ್ಜಾರು ಓದಿಯ ಈರೆನ್ನ ಮಲ್ಲ ಫ್ಯಾನ್ ಪಂಡರು ಅವೇ ಆಯ್ತಾ ಕ್ವಶನ ಓದಿಯ ಥ್ಯಾಂಕ್ ಯು ಸೋ ಮಚ್. ಸುಷ್ಮಿತಾ ಜಿ ಕುಲಾಲ್ ಹಾಯ್ ಎಂಚೋಲರ್ ಸಿಸ್ ಜಾಬ್ ಪೋಪು ಜರ ಸಿಸ್ ಅವೈತೆ ಮೀಟಿಂಗ್ ಹೋಗಿ ಬರ್ತೀನಿ ಆಯ್ತಾನೆ. ನಾನು ಉಂಡು ರೆಗ್ಯುಲರ್ ರೆಗ್ಯುಲರ್ ಉಂಡು ಬೇಡ ಎಂಕೊಂಚಿ ಪೂರ ವಯಸ್ಸಾದ ಕೊಡ್ತೇನೆ ನನ್ನ ತೋಳು ಮಂಡೆ ಹಾಳಪ್ಪ ನಾನು. ವೈಶಾಖ್ ಪಂಪನ ವೈ ಯು ಆರ್ ಕಾಪಿಂಗ್ ರಕ್ಷಿತಾ ತುಳು ಟಾಕ್ಸ್ ಕಾಪಿ ಹಾಕಿದ್ದಿನತ್ತು ಅಣ್ಣ ಪುದರ್ ರಕ್ಷಿತಾ ಎನ್ನ ಅಮ್ಮನ ಪುದರ್ ರಕ್ಷಿತಾ ಸೊ ಇಂಕೆ ನಮ್ಮನ ಪುದರ್ ದೀವಡಂದಿತ್ತಂದು ಅಂಚಾದ ರಕ್ಷಿತದಿಂದ ಸೇಮ್ ಹಾಕೊಂಡು ಬಂದು ಐಟ್ ಕೂಡ ಕಟ್ ಮಾಡ್ತೀನಿ ನಾನು ರಕ್ಷಿತಲು ಟಾಕ್ಸ್ ಅಂದೀನ ನಾಟ್ ಸೇಮ್ ಎಂಕಾಲ್ನ ಈನ ಪಾಡದೋಳನ್ನೇ ಎಂಕಿ ಗೊತ್ತಿಜಿತ್ತು ನಟನ ಸೇಮ್ ಕಾಪಿ ಹಾಕದು ಎಂಕ ದಾದ ಪರೋಂಡು. ನೆಕ್ಸ್ಟ್ ರಬಾನಿ ಗುಡ್ ಈವ್ನಿಂಗ್ ಸಿಸ್ಟರ್ ವೆರಿ ಗುಡ್ ಈವ್ನಿಂಗ್ ಒನಸಂಡ ಎನ್ನ ಒನಸಂಡ್ ಏನಂಡ ಏರು ಹರೀಶ್ ಪಂಪನರ್ ಕೇಂದರ್ ಎನ್ನಾಂಡಿ. ನೆಕ್ಸ್ಟ್ ಪುಷ್ಪ ಬಂಗೇರ ಹಾಯ್ ಅಕ್ಕ ಐ ಆಮ್ ಯುವರ್ ಬಿಗ್ ಫ್ಯಾನ್ ಥ್ಯಾಂಕ್ ಯು ಸೋ ಮಚ್. ವನಿತಾ ಶೆಟ್ಟಿ ಸೆಡ್ ಹಾಯ್ ಪಂತೇರ್ ಹಲೋ. ನೆಕ್ಸ್ಟ್ ಹಾಯ್ ಗುರು ಶೆಟ್ರೆ ಜಿ ಕೆ ಭಟ್ರೆ ಹಾಯ್. ನೆಕ್ಸ್ಟ್ ಸುಜಾತಾ ಸುವರ್ಣ ಹಾಯ್ ಸಿಸ್ಟರ್ ಪಂತರ್ ಹಲೋ ಥ್ಯಾಂಕ್ ಯು ಸೋ ಮಚ್. ಏರ್ ಮತ್ತು ಲೈಕ್ ಮಂತೊಂದುಲ್ಲಾರು ಸೊ ಅಮ್ಮಸರ ಲೈಕ್ 4 ಗಂಟೆ ನಾನು ತೀರ್ಮಾನಿಸಿ ಹೇರ್ಲ ಬರ್ಚಿದ್ದು ದಾಲ ಬರ್ಚಿದ್ದು ಮರಳೆಲ್ಲ ಕರೆದೊಂದಿಲ್ಲ. ಹಾಯ್ ಮಹೇಶ್ ಬ್ರೋ ಹಾಯ್ ನಿಗುಲ್ ಜೋಸ್ತಿಯಾ ಇಂಚ. ಶೋಭಾ ರಾಜೇಶ್ ಹಾಯ್ ಸಿಸ್ ಪಂತರ್ ಹಲೋ ಯುವರ್ ಫೇಸ್ ಇಸ್ ನೈಸ್ ಥ್ಯಾಂಕ್ ಯು ಸೋ ಮಚ್. ಪುರುಷೋತ್ತಿಜ್ಜಿ ನಾನು ಮೀಟಿಂಗ್ ಇತ್ತು ನಿಂಕ್ಲಿಗಿನಿ ಮೀಡಿಯಾದ ಅಂಚಪೋದ ಅಟೆಂಡ್ ಆಗಿ ಬರ್ನಾಗನೇ ಲೇಟ್ ಆಂಡ್ ಅಗಲ ಕರೆಕ್ಟ್ ಲಂಚ್ ಇತ್ತಂಡು ಸೊ ಮುಗಿಪಾತು ಬರ್ನಾಗ ಇದು ಕೊಡ್ತಾನೆ ಚೂರು ಚೆತ್ತೀನಿ ಮಾತು ಕೊಡ್ತು 4 ಗಂಟೆ ಅನ್ ಮಾಡಿ ಬರ್ನ ಸೇಜಿಲ್ಲ ಇವರು ಇಂಕ ಏನು ಊರು ಅಲ್ಪ ಏನು ಎನ್ನ ಊರು ಬೈಲೂರು ಎನ್ನ ಅಮ್ಮನ ಇಲ್ಲು ಶಿಲ್ಲ ಗುರು ಬ್ರೋ ಓಲುಲ್ಲಾರು ಶೇ ದಿಸ್ ಇಸ್ ಟೂ ಮಚ್ ಯಾ ನಿಕಲ್ ಮಿಸ್ ಮಂತ್ ಪರವಲ್ಲಿ ನಿಗುಲ್ ಎನ್ನ ಲೈವ್ಗೆ ಬರ್ತೀನತ ನಿಗುಲ್ ಪಾತೆ ನಾನು ನಿಗುಲ್ ಸಪ್ರೇಟ್ ಮಂತೊಂದು ಚಾಟಿಂಗ್ ಈರಿ ಮೆಡಿಕಲ್ದ ಜಾಬ್ ಒಪ್ಪುಜಾರ ಇಜ್ಜಿಯೇ ಎಂಕ ಏನು ಪನ್ನತ ನಿಗ್ಲಿಗ ಆರು ಮಸ್ತ್ ಗೊಬ್ಬಾಯರು ಇತ್ತಲೆಪ್ಪುವ ಬೊಕ್ಕಲೆಪ್ಪುವ ಬಂದು ಅಕ್ಲಿಗಿಲ್ ಕ್ಲಾರಿಟಿ ಇಜ್ಜಿ ಐಕ್ಯಂ ಪೋತುಜಿ. ಮಹೇಶ್ ಬ್ರೋ ಯಾನುಲ್ಲ ಬ್ಯಾಂಗ್ಳೂರು ಈರು ಅಲ್ಪ ಉಲ್ಲಾರು ಯಾನಿಗಳ ರಡ್ಜಂತ ಮೆಸೇಜ್ ಓದುಜಿ. ಅನಿತಾ ಶೆಟ್ಟಿ ಈ ನಮ್ಮನ ಊರು ಅಲ್ಪ ನಮ್ಮನ ಊರು ಶಿರ್ಲಲ್ಡ ಸರ್ಚ್ ಮಲ್ಪನ ಅಲ್ಪನೇ ಬರ್ಪುಂಡು ಏನೇ ಸರ್ಚ್ ಮಲ್ಪನಾಗ ಅಲ್ಲನೇ ಬರ್ಪುಂಡು ಸೊ ಅಂಚಾನೆ ಸರ್ಚ್ ಮಲ್ಪನಾಗ ಎಲ್ಲ ಎಂಚ ಮಲ್ಪೊಡು ಗೊತ್ತುಂಡು ಯೂಟ್ಯೂಬ್ಡು ಅನಿಗೊಲ್ಲಿಗೆ ಸರ್ಚ್ ಮಲ್ಪೊಡು ನಂಡ ಎಟ್ ಗೌತಮಿ ಕಾಮತ್ ಅಂದು ಪಾಡುಡು ಅಪ್ಪಗೆನ್ನ ಬರ್ಪುಂಡು ಎಂಕ್ ಚೇಂಜ್ ಮಲ್ಪರ ಮನಸ್ಸಿಚ್ಚಿ ಯಾನ ಆಲ್ ದೀತೋಲಂದು ನಾನು ದೀತಿನೇ ಅತ್ತ ನಿಜ ಇಂಕ್ ಗಾಡ್ ಪ್ರಾಮಿಸ್ ಗೊತ್ತಿದ್ದ ಅಲ್ಲಿ ಇನ್ನ ದೀತೋಲು ಅಲ್ಲ ಚಾನಲ್ ಗಂದು ಯಾನ್ ಬೊಕ್ಕದು ಇನ್ನ ಅಲ್ಲಲ್ಲ ಸೇಮ್ ಅಂಡತ ಅಲ್ಲ ರಕ್ಷಿತ ತುಳು ಟಾಕ್ಸಂಡ್ ಎನ್ನ ರಕ್ಷಿ ತುಳು ಟಾಕ್ಸಂಡ್ ಯಾನ್ ಅಮ್ಮನ ಪುದರು ನೊಂದೇ ದೀತಿನ ಅಮ್ಮನ ಪುರದ ದೀತಿನೇಟಿ ಇದು ಗ್ರೋ ಐನು ಯಾನುಲ್ಲೆ ಬೆದ್ರ ಯಾನ್ ಓದುಜಿ ಬನ್ನದ ನಿಗಲ ಮೆಸೇಜ್ ಹಾಯ್ ಗೌತಮಿ ಮ್ಯಾಮ್ ಮಸ್ತ್ ದಿನ ಬುಡ್ದು ತಿಕ್ಕುನೆ ಆರು ಅಂದ ನಿಗಲ್ ನಂಬರ್ಗೆ ತೊನ್ಲೆ ಶೇರ್ ಮಾಡ್ತದ್ದು ನಿಗಲ್ ಪಾತಿರೋನ್ಲೆ ಎನ್ನ ಲೈವ್ ಬತ್ತು ನಿಗಲೇ ಪಾತ ಹೆಂಗೆ ಬೇಜಾರಪ್ಪ. ಮಹೇಶ್ಗೆ ಗೌತಮಿ ಹಾಯ್ ಹಲೋ. ಶರತ್ ಹಾಯ್ ಪಂತೀರ ಹಲೋ. ಎಂಚೊಲ್ಲರಿ ಯಾನು ಹುಷಾರ್ಲರಿ ಎಂಚೊಲ್ಲರು ಅಶೋಕಾಚಾರ್ಯ ದಾದಾನು ಡಿಲೀಟ್ ಮಾಡ್ತೀರಿ ಏನು ನಿಧಾನ ಬರೋದಿಲ್ಲ ಡಿಲೀಟ್ ಮನ್ಪುರ್ಸಿ ಇರಲ್ಲ ಹೆಂಗೆ ಕೊರಿಯರೇನು ಮೆಸೇಜ್ ಮಂತೊಂದು ಓದೊಂದು ಕೊಡಿ ಜನನಿಗಳು ಕೂಡ ಮಿಸ್ ಆಯ್ಕೊಂಡು ಬಂತಾರೆ ಅದಕ್ಕೋಸ್ಕರ ರಜೆನ ಕೇಳಿದಾರೆ ಹೆಂಗಿತ್ತ ರಜೆನೇ ಆತ ಅಪ್ಪಣಿಗೆರೆಲ್ಲ ಲಾಕ್ ತೂ ಪೂಜಾರಿ ಭೂಮಿಕಾ ಪೂಜಾರಿ ಹಾಯ್ ಬಂತೇರು ಹಲೋ.
ಇತ್ತೆ ನಮ್ಮ ಶಿಲ್ಲಲ್ಡೆ ಇಪ್ಪುನ ಇಚ್ಚಿ ಅಮ್ಮ ಎನ್ನ ಅಕ್ಕನಿಲ್ಲಡು ಉಂಡೆರು ಚಾಪರಿಯನ ತಿಂಡಿ ತಿಂಡನ ಹಾ ಸುರಕ್ಷಾ ಸತೀಶ್ ಅವರೇ ಮಸ್ತ್ ಟೈಮ್ ಅಂಡೇರ್ನಲ ಅಯ್ಯೋ ಬರಂದೆ ದಾನಿ ಮದತ್ ಗುಡಿಯರೆ ನಮ್ಮನ್ ಮಾತ ಉದಾರ ಅವೇ ಇಪ್ಪಡು ಚೂರು ಚೇಂಜ್ ಮಲ್ಪುಲೆ ಎಂಚ ಚೇಂಜ್ ಮಲ್ಪುನು ನಮ್ಮ ಐಡಿಯಾ ಕೊರ್ಲೆ ಉದಾರ ಅವೇ ಇಪ್ಪುಡು ಬಟ್ ಡಿಫ್ರೆಂಟ್ ಅದ್ದಿಯೋಡು ಎಂಕ ಐಡಿಯಾ ಕೊರ್ಲೆ ತುಕ ಹೊರಿ ಹೊರಿ ಒಂಜೊಂಜಿ ಐಡಿಯಾ ಕೊರ್ಲೆ ಸೌಖ್ಯ ಅಂದು ಪಂತೇರು ಯಾಸ್ ಬೊಕ್ಕ ಮಾತೇನಿಲ್ಲ ಈನ ಕಜ್ಜಿಪ್ಪು ಪೂರ ಜನಕ್ಕೆ ಮೆಸೇಜ್ ಮಾಡ್ಕೊಳ್ಳಿ ತುಕ ಮದರ್ಸ್ ಡೇ ದಾಯಿಗ್ ಅಮ್ಮಗೆ ವಿಶ್ ಮಾಡ್ತಾರ ಹಾಂ ವಿಶ್ ಮಾಡ್ತಾರೆ ಮದರ್ಸ್ ಡೇಗೆ ವಿಶ್ ಮಾಡ್ದೆ ಕಂಡನೆ ವಿಶ್ ಮಾಡ್ದೆ ಸ್ಟೇಟಸ್ಲ ಪಾಡ್ದೆ ವಾಟ್ಸಪ್ ಪಾಡ್ದೆ ನಿಮಗೆ ತೋರಿಸಿ ಬಿಡಲೆ ನೆಕ್ಸ್ಟ್ ಒಲ್ಪ ಇಲ್ಲ ಏರ್ನೆನ್ನ ಬೈಲಿಡು ಇಜ್ಜಿಯೇ ಈರು ಬರ್ಪುನ ಇಂಕ್ ಗೊತ್ತೇ ಆಪುಜಿ ಪೋಸ್ಟ್ ತೂವಡು ಪೋಸ್ಟ್ ಪಾಡ್ಬೇಕ ಪ್ರತಿ ಸಾರಿ ಪೂರ ಜನಕ್ಲ ಪೋಸ್ಟ್ ಪಾಡ್ದೆ ಬರ್ಪಿನ ನಾನು ಮಾತೆಲ್ಲ ಪೋಸ್ಟ್ ತೂದೇ ಲೈವ್ ಬರ್ಪಿನ ಸುಮಾರು ಜನ ಪಾಪ ಕಾತೊಂದಿತ್ತೇರಿ 20-25 ಜನ ಬೈತೇರಿ ಬರ್ಪೇರಿಗೆ ಜನ ಡೌಟ್ ಹೊಡಿತ್ತೆ ಐಸಿಸ್ ದಾನ್ವಾರ್ಗೆ ನಾನು ಹುಷಾರುಲ್ಲ ನಾನು ಕೂತೋಂದೆ ತುಲ್ಲೆ ಲೈವ್ ಈರೆಂಚೊಲ್ಲರು ಇತ್ತ ಬರ್ತಾರೆ ಲೈವ್ ಹಿಂಗೆ ವನಿತಾ ಶರತ್ ಪೂರ ಹಿಂಗೆ ಕನ್ಫ್ಯೂಸ್ ಆಗಿ ಮಾಡಿ ಒರಿಯನಿ ಒಂಜೇ ಮೆಸೇಜ್ ಬೊಕ್ಕ ಸುದ್ದಿಜ್ಜಿ ಹಾಯ್ ಮಾತ್ರ ಬೊಕ್ಕ ಒಡೆ ಪೋಯಿರಂದಿಜ್ಜಿ ತ್ರಿನೇತ್ರ ಎಂಟರ್ಟೈನ್ಮೆಂಟ್ ದಾರ ಇಜ್ಜೇರು ನೆಕ್ಸ್ಟ್ GK ಭಟ್ ಒಡೆ ಪೋಯಿರಂದಿಜ್ಜಿ ಗುರು ಶೆಟ್ರು ಒಡೆ ಪೋಯಿರಂದಿಜ್ಜಿ ಗುರು ಶೆಟ್ರು ಪೂರ ಬೆಚ್ಚ ಅಣ್ಣ ನಿಖಿಲ್ ಮೆಸೇಜ್ ಮಾಡ್ಕೋರ ಪಣ್ಣೆ ಸೀದೆ ಪೋಯಿರಣ್ಣ ಇದ್ರದ್ದು ಯಾನು ಹುಷಾರುಲ್ಲ ಚಾಂಡೆ ಕೆಂದರ್ ಇಚ್ಚೆ ಅನ್ನ ಇಹ ಎತ್ತ ಬತ್ತಿನ ಆತೆ ಕಾರ್ಲ ಬೋದಿತ್ತು ಮೀಟಿಂಗ್ ಅಟೆಂಡ್ ಆದಿತ್ತ ಬತ್ತದು ಒಂಚೂರು ಮೊಬೈಲ್ ಹೊತ್ತೊಂದು ಕುಲ್ಗಂದು ಬಂದಿರ್ತೀನಿ ಆತ ಬಕ್ಕ 4 ಗಂಟೆ ಉಂಟು ಕೃತಿಕ್ ಬಿರ್ವಾಸ್ ಹಾಯ್ ಪಂತೇರ್ ಹಲೋ ಫೇವ್ ರಕ್ಷೀಸ್ ತುಳು ಟಾಕ್ಸ್ ಲಾಗರ್ ಥ್ಯಾಂಕ್ ಯು ಸೋ ಮಚ್ ಫೇವ್ ಅಂಚ ಪಾಡೋಣ ಅಂಚ ಪಾಡೋಡು ಪಂಪುನ ಇರು ಅಥವಾ ಈರಿಂಕ್ ಮೆಸೇಜ್ ಮಾಡ್ತೀನ ಮನೆ ಬಾಯ್ ದೊಂಬೆ ಈ ಥರ ಹಾಕೊಂಡು ಸುದ್ದಿ ಜೀರ್ಣದ ಮಾಮಿದಾನು ಇರು ಮಾಮಿ ಚೆಟ್ಟಿದಡ್ ಬೇಲೆ ಓದ್ತೇರು ಮಾಮಿ ಚೆಟ್ಟಿ ಓದ್ತೇರು ಕ್ಯಾಟ್ ಇಲ್ಲದುಲ್ಲ ಇಡುಂಡು ಏನ ಸುದ್ದಿ ಹೆಚ್ಚಿ ನೆಟ್ವರ್ಕ್ ಹೆಚ್ಚ ಸಾರಿ ಗೈಸ್ ನೆಟ್ವರ್ಕ್ ಇಜ್ಜ ಅಂತ ಮೋಸ್ಟ್ಲಿ ಉಂಡ ಹಸ್ಬೆಂಡ್ ಬೈಜೆರ ಸುರತ್ ಕಲ್ಲಡ್ದು ಇಜ್ಜಿ ಬೇಜಾರಾಪುನಿ ಬುಧವಾರ ಗುರುವಾರ ಬರ್ಪುನಾರು ಐಕ್ಯತ ಉರುವಾಪು ಮರ್ಲೆಲಕ ನೀರ್ಲಿ ಇಪ್ಪಂದಕ್ಕ ಮಾರೊಂದು ಇಜ್ಜಿಂದ ಪಟ ಮಾತಾಡ ನಂದಿಪ್ಪುನು ಅವು ಪತ್ತಲ್ಲ ಒಂದು ಪತ್ತಲ್ಲ ಅರ್ಧ ನೆಲ್ಪುನು ಲಡೆ ಅನ್ಪುನು ಮುಂದೆ ಇಜ್ಜಿಂದ ಏನು ಉಂಡಾಗಲ್ಲ ಮಾಮಿ ಬೇಲೆ ಪೋತೀರಿ ಇಜ್ಜಿರಾರು ರಬಾನಿ MD ಗುಡ್ ಈವ್ನಿಂಗ್ ಸಿಸ್ಟರ್ ವೆರಿ ಗುಡ್ ಈವ್ನಿಂಗ್ ನೆಕ್ಸ್ಟ್ ಬೊಕ್ಕ ಪನ್ಲೆ ದಾದಲ ಇಜ್ಜಿ ಪನೋಡು ಒಡೆಪೋಯಾರು ಇರು ಇತೆ ಬತ್ತಾರು ಕೂಡ ಗೀತಾ ನಾಯಕ್ ಹಾಯ್ ಪಂತೇರ್ ಹಲೋ ನಂದಿನಿ ಮೆಸೇಜ್ ಡಿಲೀಟ್ ಹೋಗ್ಯಾ ಶೋಕ್ ತೋಜೊಂದುಲ್ಲಾರಕ್ಕ ಡಿಲೀಟ್ ಹೋಗ್ತೋಜೆ ನಾನು ಲೈವ್ ಬರ್ನ ಮಾತ ಥ್ಯಾಂಕ್ ಯು ಸೋ ಮಚ್ ನಾನು ದಾಲ ರೆಡಿ ಅಪ್ಪುಚ್ಚು ನಿಜ ದಾಲ ಮೇಕಪ್ ಇಚ್ಚಿ ದಾಲೇಜ್ నేను చేతిద్న లంచన్ లక్క ఇంకో జన అంతలే గోడి లేట్ అండ్ 4 గంట ఆదండి
ಅಂಚು ಕುಜಾಲ್ ಬರ್ಚಂಬರ್ ಕವಂಡ ಪನಿಗಳು ಪ್ರಕಾತ್ತೊಂದು ಇಪ್ಪರ ಐಕ್ ಬರ್ತೀವಿ ನಂದಿನಿ ಪಂದರ ಹಾಯ್ ಪಂತೆ ಹಲೋ ಕೃತಿಕ್ ನಿರ್ವಾಸ್ ಹಾಯ್ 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 ಇದೇ ಸರಿ ಹಾಯ್ ಬರ್ತಾರೆ ಉಪ್ಪು ಖಾಲಿ ಆಂಟಿ ಸಿಸ್ ನೀ ಈ ಇಲ್ಲದ ಕುಲ್ ಬತ್ತಿದ್ದೀರಾ ಏನು ಮೀಟಿಂಗ್ ಹೋಗಿದ್ದೆ ಅಪ್ಪ ಈ ಇಲ್ಲದ ಕುಲ್ ಬತ್ತಿದ್ದೀರಿ ಪೂರಕ್ಕೆ ಒಕ್ಕ ಹೊಸತ್ತೀರಿ ಗುಜರಾತ್ ಹೊಸತ್ತೆ ಗುಜರಾತ್ ಬಾಂಬೆ ಸಂಪೋಯಿರು ಊರಿಗೆ ಉಕ್ಕು ಬಂಡ ಕೈಗೆ ತಿಕ್ಕಿನ ಊರಿಗೆ ಹೊಸಬತ್ತೀರಿ yang batin kal keluar bati cinta kal keluar ya naiku on di tini anda buk batin lain nigel mesin mal keluar bati cinta kal keluar anda anca nih kitna kali podo nigel pata bateron di podo anca chatiji nano cakini piriji ini karena cani porodan maltanda ಮೆಸೇಜ್ ಮಾಡ್ರು ನೆಟ್ವರ್ಕ್ ಇಜ್ಜಾತ ನಿಗಲಿಯಲ್ಲ ಮೆಸೇಜ್ ಮಲ್ತೊಂದು ಇಜ್ಜಾರ ನಂಗೆ ಗೊತ್ತಾಗ ಹೇರಂಡಲ್ಲ ಜಿಯೋ ಎತ್ತು ನಂಗೆ ಆಯ್ ಬರಲಿ ಇದು ಲೈಕ್ ಕಂಡ ಬರಲಿ ಗೊತ್ತಾ ಮಸ್ತ್ ಜನ ಉಳ್ಳೇರು ಗುರ್ತದಕ್ಕಲು ಯಾನು ಇರೇನು ಲಿಂಕ್ ಕಡ ಉಡುಪೆ ಇರು ಲೈವ್ ಬನ್ನಾಗ ಓಕೆ ಸರಿ ಇದಕ್ಕೆಂಚ ಗುರ್ತಾಯ ಗೊಲ್ಪುರ ಈರೆಂಚ ಯೂಟ್ಯೂಬ್ ಓದಾರ ಅಥವಾ ಎಂಚ ಇರಿ ಗುರ್ತ ಮತ್ತು ಪೂರ್ಜಂತ ಲೈವ್ ಪೋದು ಗುರ್ತಾನ ಎಂಚ ಓ ಪುಣ್ಯಾತ್ಮೆರೆ 17 ಜನ ಉಳ್ಳಾರು ಟೆಕ್ಸ್ಟ್ ಮಲ್ಪುಲೆ ಇದನ್ನ ಲೈವ್ ಎಂಡ್ ಮಲ್ಪುವಾನ ಬೋರಾಪ್ ನಿಂಚು ಮಲ್ಪನು ನಿಗು ಆನೆ ಲೈವ್ ಹಿಡಿಯರು ಛಾಯ ನೈಕ್ ಪನ್ಪುನರು ಪುರಿತ್ತೇರು ಮಾರಿ ಏತು ಪೊಳ್ಳುಡು ಚಾಲೆಂಜ್ ಮಾತ ಕೊಡ್ತಿದ್ದೇನೆ ಖುಷಿ ಆದಿತ್ತು ನಾ ಲೈವ್ ಯಾನು ವೆಟೇಶ್ವರಿ ಇಪ್ಪುವೆ ಫ್ರೀ ಪುನಾಗ ಪೂರಕ್ಲೆನ್ನ ಲೈವ್ಗೆ ಪೋಪೆ ಅಂಚ ಗೂರು ಶೆಟ್ರು ಪಂಡ ಮಾತೆರೆಗ್ಲ ಗುರ್ತ ದಾದಿ ಕಜಿಬು ಯಾನು ಪಿದೈಡ್ ಲಂಚ್ ಮಂದಿನಿ ಮೀಟಿಂಗ್ ಪೋದಿತ್ತ ಅಜ್ಜದು ಪಿದೈಡ್ ಕೊಕ್ಕ ತಿನ್ನ ಬೊಕ್ಕ ನಾನ್ ರೊಟ್ಟಿ ಬಟರ್ ನಾನ್ ನೆಕ್ಸ್ಟ್ ಹಾಯ್ ಹವರ್ ಯು ಸೀಸ್ ಐ ಆಮ್ ಫೈನ್ ಹವರ್ ಯು ರೊಟ್ಟಿ ಪಂಡ ನಿಂಗೆ ಮಸ್ತ್ ಫೇವ್ರೆಟ್ ಗಾಯ್ಸ್ ಇನಿಸಾರು ಪಂಡೇರು ಈನೆಲ್ಲ ಗೆತ್ತಲೆಂದು ಅಜ್ಜದು ಅಕುಲ್ಪುರ ಬಿರಿಯಾನಿ ಗೆತ್ತಂಡೇರ ಎಲ್ಲ ಬೊಕುರ್ತಿ ಎನ್ನ ಉಳ್ಳೇರು ಎನ್ನ ಜೂನಿಯರ್ ಉಳ್ಳವಳು ಸೊ ಎಲ್ಲ ಸೇಮ್ ಅಂತ ಅಲ್ಲ ರೊಟ್ಟಿ ಬೋಡ್ಬಂಡಲೆ ಎಲ್ಲ ರೊಟ್ಟಿ ಬೋಡ್ಬಂಡೆ ಸರಿ ಅಂಡು ರೊಟ್ಟಿ ತಿನ್ಪುನ ಮಲ್ಲೇಜಿ ಇಷ್ಟ ಪಡುವ ಖಾರ ನೀಜ್ ಇತ್ತಲೆ ಇಂಕ ಜಡನೆ ಉಂಡು ಅವನು ಮಧ್ಯಾಹ್ನ ತಿನ್ನ ಇತ್ತಲೆ ಜಡನೆ ಉಂಡು ಇಂಕ ಬಡವೇ ಆಪುಜವೇನು ತಿನ್ನದು ಅದು ಪಂಡ ಮೈದಾತವು ತಿನ್ರ ಬಲ್ಲೆ ಜಾಸ್ತಿ ಏನು ಅಪರೂಪ ಬರ ತಿನ್ನದಂಚು ತಿನ್ಪುನ ಇತ್ತಲೆ ಬಡವ ನಿಜ ಫುಲ್ ಪಂಚಿ ಎನ್ನಲೆ ಕೊಡಿರಿಗೆ 30-40 ಸಬ್ಸ್ಕ್ರೈಬರ್ ತಿಕ್ಕೊಂಡು ಯಾನ್ ಮಸ್ತ್ ಜನಕ್ಕೆ ಶೇರ್ ಮಲ್ದೆ ಅಂದ ಪನ್ಪುನ್ ಮಾತ್ರನ ಶೇರ್ 10 ಸಬ್ಸ್ಕ್ರೈಬರ್ ಆತನ ಇತ್ತ ಸಬ್ಸ್ಕ್ರೈಬ್ ಮಲ್ಪೊಡು ಹೊಂದಿಜ್ಜಿ ಇಂಕ ತನ್ನಾತಿಗೆ ಅವು ನಾನು ಸಬ್ಸ್ಕ್ರೈಬರ್ಸ್ ಏನು ಸಬ್ಸ್ಕ್ರೈಬರ್ಸ್ ಮತ್ತೆ ಒಂಡನೆ ವೆಚ್ಚ ಅಂತ ಒಂದಿಜ್ಜಿ ಅಮ್ಮಗ ಮದರ್ಸ್ ಡೇಗೆ ದಾದ ಗಿಫ್ಟ್ ಕೊರಿಯರ್ ಯಾಣಿ ಮಲ್ಲ ಗಿಫ್ಟರಿಗೆ ದಾಲಿಜ್ಜಿ ತೂಡು ಯಾನ ಏನಮ್ಮ ಗೊಂಡತ ಪೇಮೆಂಟ್ ಬರ್ಕೊಳತ್ತಲ್ಲ
ಯೂಟ್ಯೂಬ್ದ ಪೇಮೆಂಟ್. ಸೊ ಅವು ಬತ್ತಿ ಬೊಕ್ಕರಿಗೆ ನಂಡ ಕಿತ್ಕೊರಡೊಂದುಲ್ಲ. ಎನ್ನ ಕಣ್ಣನಿಗೆ ಕಾಲ್ ಮಾಡ್ಬಿಡೋ ನನ್ಸೋನೇ ಇಚ್ಚಿ ಇನ್ನಿಗೆ ಕಾಲ್ ಮಾಡ್ಬಿಡೋ ನನ್ಸೊಂದು ನೀರು ಅಂಡ ಎಲ್ಲ ಇವಿಡಲ್ಲ. I am good. I am waiting. I am watching your vlogs every day. Thank you so much. ದಾಯಗಂದು ಇತ್ತ ಗೊತ್ತಿಚ್ಚಿ ಇಂಕ ವಾಚ್ ವ್ಯೂಸ್ ಬಂತ ಕಮ್ಮಿ ಅವನು ದಾಯಕ್ ದಾದ ಪ್ರಾಬ್ಲಮ್ ಹೆಂಗೆ ಪಲ್ಲೆ ದಾದ ಪ್ರಾಬ್ಲಮ್ ವ್ಲಾಗ್ಸ್ ಮತ್ತು ಬೋರ್ ಹೊಂದಂಡ ನೆಕ್ಲೆಗ ನಿಗಲೇ ನೋಡು ನಿಗಲೇ ತೂಪುನತ ಡೈಲಿ ವ್ಯೂವರ್ಸ್ ನಗುಲೆ ದಾದ ಬೋರಿಂಗ್ ಅಪ್ಪುಡ ನಿಗಲ್ ರೆಸಿಪಿ ವ್ಲಾಗ್ಸ್ ಬರೋಕ್ಕೆ ಏನು ಬರೀ ನೀನು ಗೊತ್ತಾ ಇಪ್ಪು ನಾನೇ ಸತ್ಯ ಬಂದು ಬಿಡ್ಪೆ ಎಂಕ್ಲಿಲ್ಲಾಡು ಒಂಜಿ ಐಟಮ್ ಇತ್ತನ ಬೊಕ್ಕೊಂಜಿ ಐಟಮ್ ಇಪ್ಪುಜಿ ದಾಪಣ ಎಂಕ್ಲೆ ಅಂಗಡಿಲ ದೂರ ಆತ ಮಸ್ತ್ ಏನು ಪೂರಲ ಐಟಮ್ ಇತ್ತದ ನಿಕ್ಲಿಗೆ ರೆಸಿಪಿ ಲಾಗ್ ಮಲ್ಪೊಡು ಪಂದ ಆಸೆ ದಾಪಣ ರೆಸಿಪಿ ಲಾಗ್ ಅಂಚನೆ ಒಂಜಿ ಪಾಡ್ದು ಮಲ್ತು ನೋಡದ ಕೂಡ ಐಕ್ಲ ಕಮೆಂಟ್ ಬರ್ಬೋದು ಎಂಕ್ ಇರು ಪುಳಿಯೇ ಬರ್ದಿಜಾರ ಇರು ಮುಂಚೆಯೇ ಬರ್ದಿಜಾರ ಅಂಚೆ ಇಂಚೆ ಬಂದು ಕಮೆಂಟ್ ಮಲ್ಪೇರು. ಸೊ ಕೆಲವು ಜನಕ್ಕೆ ಎಂಚ ಪಂಡ ದಾಲ್ ಐಟಮ್ ಇಪ್ಪಂದೆ ಮಲ್ಪುನನೆ ರೆಸಿಪಿ ಇಷ್ಟ ಆಪುಂಡು ದಾದಾಲ್ಮ. ಸೊ ವ್ಯೂಸ್ ಆಪುಜಿ ಏನಕ್ಕೆ ಗೊತ್ತಾಪುಜಿ ಏನು ಡಿಫ್ರೆಂಟ್ ಏನಣ್ಣ ಕಂಟೆಂಟ್ ಮತ್ತು ಮಲ್ಪು ಕಂದು ಏನೇನು ಯೋಚನೆ ಅನ್ಪು. ಸೊ ಇತ್ತೆ ಗೊತ್ತಾಂಡಿಕಲ್ಲ ಮೈಂಡ್ ಸೆಟ್ ಫ್ರೆಂಚ್ ಇಂಕ ಡೈಲಿ ವ್ಲಾಗ್ಸ್ ಮಸ್ತ್ ಜನಕ್ಕೆ ಏನೊಂದುಲ್ಲಾರು. ಸೊ ಅಪ್ಲೋಡ್ ಮಲ್ಪುವೆ ಅಂಚನೆ ಹಾರರ್ದು ಉಂಡತ ಹಾರರ್ದು ಒಂಚೂರು ಟೈಮ್ ಕೊರೋಡೆ ಇಂಕ. ಸೊ ಕರೆಕ್ಟಾಗಿ ಎಡಿಟ್ ಮಲ್ಪೊಡು ಒಟ್ರಾಶಿನಿಕ್ಲಿಗೆ ಹಾರರ್ ಪುರ ಸ್ಟೋರಿ ಪಂಡ್ರೆ ಆಪುಜಿ. ಸೊ ಹೆಂಗೆ ಟೈಮ್ ಕೊಡಲಿ ಒಂಚಿ 3-4 days ಟೈಮ್ ಕೊಡಲಿ ಬುಕ್ ಅಪ್ಲೋಡ್ ಮಲ್ಪೆ. ಈರುಳ್ಳಿ ಇತ್ತಿನೇ ಕರ ಉಂಡು ಈರುಳ್ಳಿ ತಿನ್ನಲೆ ಕರ ಉಂಡಂದ ಸರಿ ತಿನ್ಪೆ ಯಾನೋ ಗುಣನಾತೆ ಗೊತ್ತಾಂಡು ಈರ್ದಾನೆ ಇನಿ ಖಾಲಿ ಗುಣನಾತೆ ಎಂದು ಪಣೊಂದುಲ್ಲಾರು ಅವೇನ ಈನ ಡೈಲಾಗ್ ದುಬೈ ಇಂಕ ನೆನಪರೊಂದಿಚ್ಚಿ ಕೂಡ ಕಡ ಬಿಡ್ಲೆ ಐ ಆಮ್ ಫ್ರಮ್ ಗುಣನಾಥ್ ದುಬೈ ಇನ್ನೇನು ಉಂಡದ ಅಕ್ಕ ಮೆಲ್ಲ ಪಾತೇರ್ವರ್ಕ್ ಏನು ಜಿ ಇದಕ್ಕೆ ನೋಡ ಅಮ್ಮನ ಎಡ್ಡೆಡು ತೂಪಿನಿ ಮಲ್ಲ ಗಿಫ್ಟ್. ಎಸ್ ಅಮ್ಮ ಇತ್ತ ಬತ್ತನಲ್ಲ ಏನು ರೆಡಿಯಲ್ಲ ಅಮ್ಮ ತೂಯರು ಅಮ್ಮ ವರ್ಪುಜಿ ಇಡೇ ದಾದ ಪೊಕ್ಕಳೆ ನಮ್ಮನ ಮತ್ತೆ ಇನ್ನೂ ವರ್ಷ ಬರತ್ತು. ಮಿಂಚು ವ್ಲಾಗ್ಸ್ ಇನ್ ಕನ್ನಡ ಹಾಯ್ ಪಂತರ್ ಹಲೋ. ಅಮ್ಮ ದಿನ ಬಗ್ಲಕ್ಕ ಝುಮ್ ಅವು ನೋಡಿ. ಐ ಆಮ್ ಗುಣನಾಥ್ ಫ್ರಮ್ ದುಬೈ. ಎಸ್ ಇರಿಗೆ ಅವೇ ಸೂಟ್ ಹಾಪಿನಿ ನಾನು ಗುಣನಾಥಿ ಸೂಟ್ ಹಾಪ್ಜ ವ್ಯೂಸ್ ಬರೋಡು ಅಂಡ ವೀಡಿಯೋ ಅಪ್ಲೋಡ್ ಮಲ್ಪುನ ಟೈಮ್ ತೂದು ಮಲ್ಪೊಡು ಅಂದು ಟೈಮ್ ತೂದು ಮಲ್ಪೊಡು ದಾಯ ಗೊತ್ತಣ್ಣ ವೈಯಡ್ ಇತ್ತ ಮಲ್ತನ ಎಂಕ್ ಕಾಂಡೆ ಡಾಲರ್ಸ್ ಹೆಚ್ಚು ಹಾಪಿನ ಗೊತ್ತಾಂಡ ಒಂಜಿ ನೈಟ್ಗೆ ಪೂರ ಡಾಲರ್ಸ್ ಕೌಂಟ್ ಹಾಪಿನ ಮಾರ್ನಿಂಗ್ಗೆ ಕೌಂಟ್ ಅದು ಟೋಟಲ್ ಅದು ಬರ್ಪು. ಸೊ ಅಂಚೆ ಇಪ್ಪನಾಗ ಕಾಂಡೆನೆ ಅಪ್ಲೋಡ್ ಮಲ್ಪೊಡು ಹಾಪುನು ವ್ಯೂಸ್ ಜಾಸ್ತಿ ಅವಡನಂಡ ಬೈಯದ ಹೊರ್ತು ಮಲ್ಪೊಡು ಹೊರ ಟ್ರೈ ಮಲ್ಪೊಡು ಬೈಯದ ಹೊರ್ತು ಪಾಡ್ದು. ಸೊ ದುಮ್ಮುಡು ಬೊಕ್ಕ ಏನು ಕಾಂಡೆನೆ ಪಾಡ್ನತ್ತ. ಸೊ ವ್ಯೂಸ್ ಅವನ್ನೈತೆ ಇಂಕ್ 1K 2K ಮಿನಿಮಮ್ ಇಂಕ್ ಒಂಜಿ ವೀಡಿಯೋಗೆ ಒಂದು ಸಾರ ಪೊಂಡಲ್ಲ ಮಲ್ಲಿಜಿ ಬೇಜಾರಿಜಿ ಮಲ್ತಿನಿಗೆ ಸಾರ್ಥಕ ಇನ್ನದ ಟೈಮಿಂಗ್ಸ್ ಕೊರ್ದು ಇಲ್ಲದ ಟೈಮಿಂಗ್ಸ್ ಪೂರ ಸೆಟ್ ಮಾಡ್ತದೆ ಅನ್ನಕ್ಲಿಗೋಸ್ಕರ ಕುಲ್ದು ಟೈಮ್ ಮಲ್ಪದ. ಸೊ ಐಕ್ ಒಂಚೂರು ತಿಕ್ಕಂಡಲ್ಲ ಎಂಕೆ ಎಂದಲ್ಲ ಜಾಸ್ತಿ ಫೇಮಸ್ ವ್ಯೂಸ್ ಅಂಡ್ ವ್ಯಾರ್ ಇಸ್ ಯುವರ್ ಹೋಮ್ ಬೈಲೂರು. ಹಾಯ್ ಸಂಡೇ ದಾದ ಸ್ಪೆಷಲ್ ಸಂಜೆ ಮಧ್ಯಾಹ್ನ ಇದು ಲಂಚ್ ಮಲ್ತಿನ ರಾತ್ರಿದ ತೂಡು. ಧರ್ಮೇಂದ್ರ ಎಂ ಹಾಯ್ ಪಂತೇರು ಹಲೋ. ನೆಕ್ಸ್ಟ್ ವಿಘ್ನೇಶ್ ಏರಕ್ಕೇನೊಂದು ಇತ್ತೇನೆ ಏನು ವಿಘ್ನೇಶ್ ಅಂತ ಗೊತ್ತಿತ್ತು ಇನ್ನ ಲೈವ್ ವೇಪ ಇಜ್ ಬೈಜೇರ ಅಂದದ ಇಜ ಬತ್ತನಾರ ಮಿಸ್ ಮಲ್ಪುವೇರ ಬರ್ಪೆ ಬಾಯ್ ಟೇಕ್ ಕೇರ್ ದಿಸ್ ಕೇರ್. ಓಕೆ ದಾನಿ ಬೇಗ ಬಲ್ಪಿನಿ. ಹಾಯ್ ಪಂತೇರ ಆರ್ಟ್ ಸ್ಕಿಲ್ಸ್ ಹಾಯ್ ಪಂತೇರು ಹಲೋ. ಕಾಂಡೆ ಮಲ್ಪರೆ ಬಲೆ ಫಸ್ಟ್ಗೂ
ನಡಿಗಬೋದು ಟೈಮ್ಗೆ ಇನ್ನೊಂದು ಬೊಕ್ಕ ಅಪ್ಲೋಡ್ ಮಾಡ್ಬೋದು. ಹಾವ ದಿನಲ್ಲ ಮೂಲೆ ಭಟ್ರು ಉಲ್ಲೇರದ ಕೇನ್ಗ ಜಿ ಕೆ ಭಟ್ರು ಉಲ್ಲೇರು ಅರಡಾನಿ ಕೇನ್ಗ. ಹಲೋ ರಕ್ಷಿ ಬಂತೀರ ಧರ್ಮಾವತಿ ಮಾಧವ ಧರ್ಮಾವತಿ ಅದ ಸರಿ. ಹಾಯ್ ಹಲೋ. ವಾಟ್ ಈಸ್ ಯುವರ್ ಫೇವ್ರೆಟ್ ಕಲರ್? ಪಿಂಕ್. ಪ್ರಸನ್ನ ಕೋಟ್ಯನ್ ಹಾಯ್ ಪಂತೀರ ಹಲೋ. ವಿಜಯ ರಾಜು ಹಾಯ್ ಪಂತೀರ ಹಲೋ. ವೇರ್ ಆರ್ ಯು ಫ್ರಮ್? ಐ ಆಮ್ ಫ್ರಮ್ ಬೈಲೂರು. ಜಿ ಕೆ ಭಟ್ರೆ ಒಲ್ಪ ಉಳ್ಳೇರು ಅರೆಡವರ ಕೀನ್ಲೆ ಅರಿಚಿರ್ ಪೊಯ್ರಂತ. ಸಂಡೇ ನೀವು ಬರುವುದಲ್ಲವಾ? ಇನ್ನು ಫ್ರೈಡೇ ಬಂದದ್ದು. ಏನು ಫ್ರೈಡೇ ಬಂದದ್ದು? ಸುಮ್ಮನೆ ಬಂದದ್ದು. ಸಂಡೇ ಇಲ್ಲದ್ರೆ ಸಹ ಬೇರೆ ಟೈಮಲ್ಲಿ ಎಷ್ಟು ಜನ ಬರ್ತಾರೆ ನೋಡುವ ಅಂತ. ಆದರೆ ಫ್ರೈಡೇ ತುಂಬ ಚೆನ್ನಾಗಿದ್ರು ನನಗೆ ಲೈವಿಗೆ. ಹಾಗಾಗಿ ಸಂಡೇ ಅಂತಂದರೆ ಎಲ್ಲರೂ ಕೂಡ ತಿರುಗ್ಲಿಕ್ಕೆ ಹೋಗ್ತಾರೆ. ಸಂಡೇ ಒಂದೇ ದಿನ ರಜೆ ಅಲ್ಲ, ಫ್ಯಾಮಿಲಿ ಒಟ್ಟಿಗೆಲ್ಲ ಹೊರಗಡೆ ಹೋಗ್ತಾರೆ. ಹಾಗೆ ಜನ ಕಮ್ಮಿ ಸ್ವಲ್ಪ. ಆದರೆ ಇವತ್ತು ಓಕೆ ಇದ್ದಾರೆ. ಪ್ರಸನ್ನ ಕೋಟ್ಯನ್ ಪಿಕ್ ಸೂಪರ್. ಏನು ಪಿಕ್ ಸೂಪರ್? ಓದೊಂಬೆ ಲಾವಣ್ಯ ಡಿ ಹಾಯ್ ಅಕ್ಕ ಪಂತೀರ ಹಲೋ. ಧರ್ಮೇಂದ್ರ ಎಂ ಹಾಂ ಓಕೆ ಅಂತ ಅಂತೀರ. ಹೆಚ್ಚಿನ ತುಂಬ ಮರಿ ಓಲ್ಡ್ ಕುಳ್ಳುನೇ. ಕಪ್ಪು ಕರಿಯಲ್ಲ ಕಮ್ಮಿ. ನೆಕ್ಸ್ಟ್ ರಾಖಿ ಆರ್ ಹಾಯ್ ಪಂತೀರ್ ಹಲೋ. ಹಾಯ್ ಯಾನ್ ಫಾತಿಮಾ. ಏರ್ ಫಾತಿಮಾ ಏನು ಗೊತ್ತಾಗ್ತಿಲ್ಲ. ಏರ್ ಫಾತಿಮಾ ಎಂಚೋಲ್ಲರ ಹುಷಾರುಲ್ಲ ಲಾವಣ್ಯ ಈರೆಂಚುಲ್ಲರ. ಅಕ್ಷತಾ ಹಾಯ್ ಪಂತೀರ್ ಹಲೋ. ಸೃಷ್ಟಿ ಹಲೋ ದೀದಿ ಹಾಯ್. ದುಂಬು ಗೈಸ್ ದುಂಬು 1 ಮಿನಿಟ್ ದುಂಬು ಲೈವ್ ಒಪ್ಪೆ ಮೋನೆ ಕ್ಲಿಯರ್ ತೋಚಿ ನಿಂತಿಲ್ಲ 1 ನಿಮಿಷ. ഉണ്ട് ಅಲ್ಲಿ ದೊಮ್ಮುಡು ಕುಲ್ಲರ ಆಪಿಚ್ಚಿ ಮತ್ತೆ ನನ್ನ ಫೇವ್ರೆಟ್ ಪ್ಲೇಸ್ ಮುಂದೆ ಮೂಲೆಡ್ಡ ಇನ್ನು ಇಲ್ಲಿ ಒಲ್ಪ ಸಿಸಿ ಎನ್ನ ಬೈಲೂಡು 4 ಬರೋಡು ಅಂತ ಹೇಳಿ ಇನ್ನು ಬೇಗ ಬಂದದ್ದು. 4ವರೆಗೆ ಬರುವುದು ಅಂತ ಹೇಳಿ ಬೇಗ ಬಂದದ್ದು. ಎಲ್ಲಿ ಪೋಸ್ಟಲ್ಲಿ ನಾನು 4 ಗಂಟೆಗೆ ಬರ್ತೇನೆ ಹೇಳಿದ್ದು. ಇದು ಕ್ಲಿಯರ್ ತೋಚುಂಡ ಬಾದೇವ ದೊಮ್ಮಡು ಸಾಕಲ್ಲ. ಹಾಂ ತೋಜುಂಡು ಓಕೆ. ಹಾಂ ಕ್ಲಿಯರ್ ತೋಜುಂಡಿತ್ತ ತೋರಿಸ್ತದೆ ಓಕೆ. ಚಾ ಕುಡಿದ್ರ ಎಂತ ತಿಂಡಿ? ಪ್ರಸನ್ನ ಕೋಟ್ಯನ್ ತೆಲ್ಪುನ ಕಡೆ ಬಿಡ್ತೀರಿ. ವೈ ಆರ್ ಯು ಲಾಫಿಂಗ್? ಪವಿತ್ರ ಹಾಂ ಬಂತೇರು. ನನ್ನ ಸರ್ ಫೋಟೋ ಕಡ್ಬೋದು ಜೀವತಿನೊಂದಿಲ್ಲ ಇಲ್ಲ ಪುಂಡಿಯ ಲೆಜ್ಜೇರು ತುಳಿ ರೆಡ್ ಒಂಜಿ ಮೆಸೇಜ್ ಮಲ್ಪೇರು ಬೊಕ್ಕ ಬಲ್ಪೇರು ಓಕೆ ಲೆಜ್ಜೇರು.
ಈಗಿನ ಚಾಂಡ ಎನ್ನ ಚಾತಿಜಿ ನಾನು ನೋಡ್ರಿ ಮೀಟಿಂಗಿಗೆ ಹೋಗಿದ್ದೆ. ನಾನು ಹೋಗಿ ಇಷ್ಟೊತ್ತಾಯಿತು ಬರುವಾಗ. ನಿದ್ರೆ ಮಾಡಲಿಲ್ಲ, ಸ್ವಲ್ಪ ಕೂಡ ನಿದ್ರೆ ಬರ್ತದೆ ನನಗೆ. ಯಾನುಲ್ಲ ಬೊಕದಾನ್ ಮಿಸಿ ಮನ್ಪುಜಾರಿಯರ ಈರು ಪಾತಿರ್ಲಿ ಈನ ಪಾತಿರ್ಲಿ ನಿಗುಲೇ ಮನಿ ಪೂಜಾರಿ ಬೊಕ ಯಾನೀನ ಪಾತಿರ್ನ ನನಗೆ ಇಂಚನೆ ಬೋರ್ ಅದೇನಲ್ಲ ಇವೆಂದು ಇಂಚನೆ ಮಾಡ್ತೀನಿ ನಾನು. ಆ ಲೈವ್ ಇಂಕೊಂಚೇದು ಖುಷಿ ಮಂದೆ ಬಂದ ಜೋರಾಗಿ ಮಾತನಾಡಿ ಸಾಕಾ, ಇಷ್ಟು ಜೋರು ಮಾತಾಡೋದು ಸಾಕಾ, ಜೋರು ಪಾತಿರ್ಲಿಕ್ಕೆ ನಿಜ ಓಕೆ ಈರು ಪಾತಿರ್ಲಿ ಓದಾ ನಿಮ್ಮ ನಿಜ ಪಾತ್ರ ನನಗೇನೊಂದು ನಿಜ ಇತೆಗೆ ನೋಡ ಇನ್ನ ಏಜ್ ಕೇಂದ್ರ ಬಲ್ಲಿ ಆನಲ್ಲ ಸಂಬಲ್ಲ ಪಣ್ಣಲ್ಲ ಏಜ್ ಕೇಂದ್ರ ಬಲ್ಲಿಗೆ ಇತ್ತೆ ಹಿರೇಗ ಲೈವ್ ಖುಷಿಯ ಉಡತ್ತೆ ಉಂತುಲೆ ಏರ್ಲ ಉಲ್ಲೇರ ತೂಪೆ ಲಡಾಯಿ ಮಲ್ಪರಿದು ದಾಯಿಗೆ ಮಾರ ಲಡೈ ಮಲ್ತದೆ ಹೆಂಗೆ ಖುಷಿ ಮಲ್ಪಡೀರು ಹೆಂಗೆ ಎಂಟರ್ಟೈನ್ಮೆಂಟ್ ಕೊರಲೆ ಅವೇನು ಬುದ್ಧಿರು ಲಡೈ ಮಲ್ತದೆ ಹೆಂಗೆ ಎಂಟರ್ಟೈನ್ಮೆಂಟ್ ಕೊರಲೆ ಅಂತ ಬಂದಿದ್ದೀರಿ ಪಾ ದೇವರೇ ಲಡೈ ಮಲ್ಪರಿ ಜನ ಹುಡುಗಿಯರಿಗೆ. ನೆಕ್ಸ್ಟ್ ಹಾಂ ಓಕೆ ಸರಿ ಸರಿ ಹಾಯ್ ಮೋಕ್ಷ ಕೋಟ್ಯನ್ ಹಲೋ ವೆರಿ ಬೋರಿಂಗ್ ಡೇ ಆತ ಎಂಕಂತೂ ಮೇರಿಪ್ಪಂದು ಬೋರ್ ದಿನಾಲೆ ಬೋರಿ ಮೇರಂಜೇಪ ಬರ್ಪೇರ ಯಾನು ಗೊಬ್ಬರ ಬೈತೆ ಅಂಚ ಕಮೆಂಟ್ ಮನ್ಪರೆ ಬಂಗ ಹಾಪುಂಡು ಸರಿ ಸರಿ ಗೊಬ್ಬಲಿ ಈ ರೀತಿಯೆಲ್ಲ ಗೊಬ್ಬರ ಮರೆ ಗೊಬ್ಬಲಿ ಎಂಟರ್ಟೈನ್ಮೆಂಟ್ ವಾರಗೊಂದು ಎಂಟರ್ಟೈನ್ಮೆಂಟ್ ಇಪ್ಪುಡು ಹೀರೋಯಿನ್ ಪನ್ಪರತ್ತೆ ಇಲ್ಲಡಿ ಎಲ್ಲ ಹೀರೋಯಿನ್ ಇಜ್ಜೇರಿ ಅಂಕಲ್ನ ಅಂಚೆ ಎಲ್ಲ ಟಿವಿ ಬೈಜೇರಿ ಶೆಕ್ ಇಂದ ನಿಖಿನ್ ಮರುಸುಗಂಡು ಗೊತ್ತಾಗಲಿಕ್ಕೆ. ಮೀ ಆ್ಯಂಡ್ ಮೈ ಬ್ರದರ್ ಯಾವಾಗಲೂ ನಿಮ್ಮ ಪೋಸ್ಟನ್ನು ನೋಡ್ತೀವಿ ಬಿಕಾಸ್ ನಿಮ್ಮ ಲೈವ್ ಎಷ್ಟು ಟೈಮಿಗೆ ಬರ್ತದೆ ಅಂತ. ಥ್ಯಾಂಕ್ ಯು ಸೋ ಮಚ್, ನಿಮ್ಮ ಇಷ್ಟೊಂದು ಸಪೋರ್ಟ್ ಮಾಡ್ತಿರೋದಕ್ಕೆ ಥ್ಯಾಂಕ್ ಯು. ಬರ್ಸೊಂಡ ನಿಗಲಂಚಿ ದೊಂಬ ಹಾಯ್ ಅಕ್ಕ ಪಂತೇರು ಹಲೋ ಭಾರತಿ ರಘು ಜನ ಬೋಯ್ಲಕ ಕಮ್ಮಿ ಅಪ್ಪನೂ ಜಾಸ್ತಿ ಇತ್ತೆ ಪತ್ತಿತ್ತಲ್ಲ 13 ಜನ ಈ ಕಡೆ ಇರುವ ಇತ್ತೇರು 13 ಬತ್ತುಂಟುಂಡು ದಾನಿ ಬೋರಪ್ಪುಂಡ ಅಣ್ಣೆ ಎಂಚೊಲ್ಲೇರು ಅಣ್ಣೆ ಹುಷಾರುಲ್ಲೇರು ಪ್ರಸನ್ನ ಕೋಟ್ಯಾನ್ ಇಚ್ಚಿ ಓಕೆ. ಇನ್ನು ಯಾವಾಗ ಬರೋದು ಲೈವಿಗೆ ನೋಡುವ, ವಾರದ ಮಧ್ಯದಲ್ಲಿ ಬಂದೇ ಬರ್ತೇನೆ, ಇಲ್ಲ ಸಂಡೇ ನೋಡಬೇಕು. ಈ ಸರಿ ಸ್ವಲ್ಪ ವರ್ಕ್ ಇದೆ ನನಗೆ, ಪುನಃ ವರ್ಕಿಗೆ ಡೈಲಿ ಫ್ರೀ ಇದ್ದರೆ ಬರಲಿಕ್ಕೆ ಹೇಳಿದ್ದಾರೆ, ಹಾಗಾಗಿ ಹೋಗಬೇಕು. ದಾಯಿಗಂಚ ಪಂಡರು ಗೊಬ್ಬರ ಬಲ್ಲಿಯ ಗೊಬ್ಬುಲೆ ವಾರ ಒಂಜಿ ಸಲ ಅಂಡಲ ಗೊಬ್ಬರು ಮೈಂಡ್ ಫ್ರೆಶ್ ಮಾಡ್ಬೋದು. ಏಪಲ ಬೇಲೆ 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 ಅನ್ಪುನತ್ತ. ನೆಕ್ಸ್ಟ್ ಲೈಫ್ ಸ್ಟೈಲ್ ಹಾಯ್ ಪಂತರ್ ಹಲೋ ಯಾನು ನನ್ನಲ ಲಕ್ಕುದಿಜಿ ಜೂದಿನಾಯಿ ಇರ್ಲಕ್ಕೆ ಕೊಡ್ಚಿ ಸಂಡೆ ಆಯ್ತಾ ಜೆಪ್ಪುಲಿ ಮಾರಿ ಪೂಜೆಗೆ ಬಂದಿದ್ರಾ ಇಲ್ಲ ನಂಗೆ ಬರಲಿಕ್ಕಾಗಲಿಲ್ಲ, ಹಾಗಾಗಿ ಬರಲಿಲ್ಲ. ನೆಕ್ಸ್ಟ್ ಪ್ರಸನ್ನ ಕೋಟಿ ಅಂದಾದ ವರ್ಕ್ ನ್ಯೂಸ್ ಆ್ಯಂಕರಿಂಗ್ದ ಲೆತ್ತೇರಿನಿ ಮೀಟಿಂಗ್. ವರ್ಷಿಣಿ ಆರ್ ಹಾಯ್ ಸೀಸ್ ಪಂತರ ಹಲೋ ಬರ್ಸ ಉಂಡಕ್ಕ ಬರ್ಸಜ್ಜಿ ದೊಂಬು
ವೇರ್ ಇಸ್ ಯುವರ್ ಮದರ್ ಇನ್ ಲಾ ಆ್ಯಂಡ್ ಸಿಸ್ ಆ್ಯಂಡ್ ಹಸ್ಬೆಂಡ್ ಇಜ್ಜೆರ್ ಸುರತ್ ಕಲ್ಪೋತೇರು ಒಂಜಿ ವಾರಂಡ್ ಬೇರೆ ಗೊತ್ತೇರು. ನೆಕ್ಸ್ಟ್ ಅಲ್ಪನೆ ಹಾಲ್ಟರ್. ನೆಕ್ಸ್ಟ್ ಮಾಮಿ ಬೇಲೆ ಪೊತ್ತೇರು. ಮೈತೆದಿ ಉಳ್ಳೊಳ್ಳು ಎಕ್ಸಾಮ್ ಹಾಕ್ಲಿಕ್ಕೆ ಓದೊಂದುಲ್ಲೇರು. ಚಾಯ್ತಾ ಚಾಯ್ತು ಇಲ್ಲ ಇನ್ನು ಹಾಕಬೇಕು. ಮದಿಮೆ ಆಂಡ ಲೈಫ್ ಎಂಚ ಉಪ್ಪೋಡುಯೇ. ಮದಿಮೆ ಆಂಡ ಲೈಫ್ ಎಂಚ ಇಪ್ಪೋಡಿಯೇ ಪಂಡ ಒರಿಯರಿಯನ್ನ ಲೈಫ್ ಒಂಜೊಂಜಿ ಲೆಕ್ಕ ಇಪ್ಪುಂಡು. ಎಕ್ಸ್ಪೀರಿಯನ್ಸ್ ಪನುಡ ಎಂಚ ಈನಂದು ಇದನ್ನ ಕ್ವಶನ್ ಅಂತೆ ರಾಂಗ್ ಉಂದು. ಮದಿಮೆ ಆಂಡ ಲೈಫ್ ಎಂಚ ಇಪ್ಪೋಡಿಯೇ ಪಂಡ ಅಂಚನ ಅದೇ ಲೈಫ್ ಎಂಚ ಇಪ್ಪುಡು ಎಡ್ಡೆಡಿಪ್ಪುಡು ಓಕೆ ಹಾಳಿ ಪರ ಬಂದ್ರೆ ಹಪ್ಪುಂಡ ಚೂರು ಈನ ಸ್ಪೆಷಲ್ ಕ್ವಶನ್ ಗೆಲ್ಲೆ. ಎಡ್ಡೆಡಿಪ್ಪುಡು ಕನ್ನನಿ ಬಿಡೈತಿ ಓಕೆ. ಟುಡೇ ಮದರ್ಸ್ ಡೇ ಅಲ್ವಾ, ಮದರ್ಸ್ ವಿಶ್ ಮಾಡಿದ್ರಾ? ಎಸ್ ಮಾಡಿದೆ ಬೆಳಿಗ್ಗೆನೆ. ಉಪ್ಪೋಡತ್ತು ಇಂಚ ಒಂದು ಮರ ಡಿಲ್ಟ್ ಮಂತಾರೆ. ನೀವೆಲ್ಲರೂ ಸಹ ಮದರ್ಸ್ ಡೇಗೆ ವಿಶ್ ಮಾಡಿದ್ರಾ ನಿಮ್ಮಮ್ಮನವರಿಗೆ? ಎಂಥ ಗಿಫ್ಟ್ ಕೊಟ್ರಿ? ಗಿಫ್ಟ್ ಎಲ್ಲ ಕೊಡಬೇಕಂತ ಯಾರು ಎಕ್ಸ್ಪೆಕ್ಟ್ ಮಾಡೋದಿಲ್ಲ. ఒక స్టేటస్లో పాడవేరండి ಎಲ್ಲ ఎన్ను చేరు డైలీ ఖాళీ ఇని మాత్రం స్టేటస్ పాడు షో మలుపునద్దు ఏపలు ఎప్పుడు ಓ ದೇವಾ ಇಂಕ್ಲಿಲ್ಲದ ಪ್ರಿಜ್ಜಿನ ಒಂದು ಎಲ್ಲಿ ಪಡೆದು ಬರ್ಪೋಣಂದು ಗೊತ್ತಿಜ್ಜಿ ಗೈಸ್. ಒಂಜಿ ಚುಚ್ಚು ನಿಂಗೆ ಪೂರಾ ಕಿರ್ಮರ ಸ್ಟಾರ್ಟ್ ಆಪು ಮಾರೆ ಶೆಟ್ ಅವರೆಲ್ಲ ಫುಲ್ ಕ್ಲೀನ್ ಮಲ್ಪೊಡು ಕೊಡೋರು. ಡೈಲಿ ಕ್ಲೀನ್ ಮನ್ಸ ಇತ್ತನಲ್ಲಿ ಇಂಚನಿ. ಸಂಧ್ಯಾ ಹಾಯ್ ಪಂತೀರ ಹಲೋ. ಉಪ್ಪಡತ್ತು ಉಪ್ಪುನು ಕೀನಿ ಲೈಫು ಪೂರಜಂತ ಒಂಜಿ ಪಂಪ ಪೂರಜಂತ ಒಂಜಿ ಲೆಕ್ಕ ಲೈಫ್ ಉಜಿ ಒರಿಯರೇನ ಒಂಜೊಂಜಿ ಲೆಕ್ಕ ಲೈಫ್ ಇಪ್ಪುಂಡು. ಮತ್ತು ಎನ್ನ ಲೈಫೇ ಬೇತೆ ಎನ್ನ ಲೈಫ್ ಒಂಥರ ಬೇತನೆ ಇಪ್ಪುಂಡು. ಒರಿಯರೇನ ಒಂಜೊಂಜಿ ಲೈಫ್ ಎಡ್ಡೆಡು ಪೂರಜಂತೊಟ್ಟು ಫ್ಯಾಮಿಲಿ ದೊಟ್ಟು ಖುಷಿ ಖುಷಿಯಾದ ಇಪ್ಪುಡು. ಅಂಡರ್ಸ್ಟ್ಯಾಂಡಿಂಗ್ ಮೀನ್ ಹಸ್ಬೆಂಡ್ ಆ್ಯಂಡ್ ವೈಫ್ ಏತೆ ಗಲಾಟೆ ಮಂತದ ಒಟ್ಟಿಗೆ ಇಪ್ಪುಡು. ಒರಿಯನವರಿ ಬೊಡ್ಡು ಕೊರವಲ್ಲಿ ಬೇತಾಕಲ್ನ ಎದುರುಡು ಅತಿ ಇದೊಂದು ಪಂಡ್ರೆ ಇಷ್ಟ ಮಲ್ಪೆ ಹಿಂಗೇನಲ್ಲ ಮಂಡೆಗೆ ತೋಚೊಂದಿಜ್ಜಿ ಪಂಡ್ರೆಗೆ ಎಂಕ ಎನ್ನ ಅಮ್ಮನ ಮದರ್ಸ್ ಡೇ ದಾನಿ ಎನ್ನೂನು ಮಾತ್ರ ಅತ್ತು ಡೈಲಿ ಎನ್ನುಂಡು ಅಂತ ಕರೆಕ್ಟ್. ಅವು ಅಮ್ಮನ ಬೆಲೆ ಏರಿ ಗೊತ್ತುಂಡೆ ಏರು ಅಮ್ಮಡ್ದು ದೂರ ಎಪ್ಪಿರಕ್ಲಿ ಮಾತ್ರ ಅಮ್ಮನ ಬೆಲೆ ಗೊತ್ತಾಪು. ಮುಟ್ಟಡಿ ಇತ್ತನಾಗ ಯಾನಂತೂ ಏತ್ ಇಗ್ನೋರ್ ಬಂದತ್ತು ಮುಟ್ಟಡಿಪ್ಪನಾಗ ಹಾಕ್ಲಿಕ್ಕೆ ಇಂಕ್ಲಿಗೆ ಮೋಕೆ ಅನ್ಬಿಡ ಮೋಕೆ ಇಪ್ಪುಂಡು ಮನಸ್ಸುಡು ಇಂಚ ಎದುರುಡು ಪೂರ ಮೋಕೆ ಇಪ್ಪು. ಬಟ್ ಏನ ಗೊತ್ತುಂಡ ಅದು ನಮ್ಮ ಎಕ್ಸ್ಪ್ರೆಸ್ ಮನ್ಪುಜ ನಮ್ಮನೇ ನಮ್ಮಕ್ಕ ಏನು ಕಾಲೇಜ್ ಇಪ್ಪನಾಗ 24 ಗಂಟೆ ಮೊಬೈಲ್ ಹೊತ್ತನು ಮೇರೆಗೆ ಮೆಸೇಜ್ ಮಾಡ್ಕೊಂಡು ಕಾಲೇಜಿಗೆ ಕಾಡಿಗೆ ಹೋಗ್ಕೊಂಡು ಬಯ್ಯ ಬರ್ಕೊಂಡು ಕೂಡ ಮೊಬೈಲ್ ತೊಗೊಂಡು ಮೇರೆಗೆ 24 ಗಂಟೆ ಮೆಸೇಜ್ ಮಾಡ್ಕೊಂಡು ಪಾರ್ತಿರು ಮೆಸೇಜ್ ಮಾಡ್ಕೊಂಡು ಪಾರ್ತಿರು ಆತಂದಿಟ್ಟು ಅಮ್ಮನ ಒಂಜಿ ಹೊಲ ಮಿಸ್ ಮಂತುಂಬ ಅವು ಅಮ್ಮನ ಅದು ಕೇರ್ ಮಲ್ತಿಪ್ಪುಜ. ಬಟ್ ಇತ್ತೆ ಇಂಕ್ಲೆಗ ಹಸ್ಬೆಂಡ್ ಉಲ್ಲೇರು ಇತ್ತೆ ಎರೆಗ್ಲ ಮೆಸೇಜ್ ಮಲ್ಪೊಡೊಂದಿಜ್ಜಿ ಎರೆಗ್ಲ ಕಾಲ್ ಮಲ್ಪೊಡೊಂದಿಜ್ಜಿ ಹಸ್ಬೆಂಡ್ ಏನ ಬರೀತಿರ್ಲೇರು ಬಟ್ ಅಮ್ಮ ಇಜ್ಜೇರು ಅಂಚ. ಹಾಯ್ ಸಿ ಸೆಂಚು ಉಲ್ಲಾರು ಇನ್ನ ಊರು ಅಲ್ಪ ಇನ್ನ ಊರು ಬೈಲುರುಡು. ನೆಕ್ಸ್ಟ್ ಹಸ್ಬೆಂಡ್ ಬೈದೇರ ಬತ್ತೇರ ಅಕ್ಕ ಇಚ್ಚಿ ಬುಧವಾರ ನಾನು ಇನಿ ಸಂಡೇ ಆಯ್ತಾ ಸೋಮವಾರ ಮಂಗಳವಾರ ಬುಧವಾರ ನಲ್ಲ ಮೂಜಿಗೆ ನಾನು. ನಿಮ್ಮ ತಂಗಿಯ ಎಕ್ಸಾಮ್ ಫಿನಿಶ್ ಆಯಿತಾ? ಇಲ್ಲ ನಾಳೆ ಇದೆ. ಓಕೆ ಓಕೆ ಅಂದಿ ಅಮ್ಮಡ ದೂರ ಉಪ್ಪುನಾಗ ಮಾತ್ರ ಬೆಲೆ ಗೊತ್ತಾಪಿನಿ 100%. ಎನ್ನಮ್ಮಗೆ ನಿತ್ತೆಲ್ಲ ರೆಡಿಯೂ ಇಲ್ಲ ಅವ್ರು ಬರ್ಪೆ ಪಂಡಾರಿಗೋಸ್ಕರ ಏನು ಬೇತೇನೆ ಇಲ್ಲಿ ಮಲ್ಪೆ ಅವ್ರು ನೋಟು ಕುಳ್ಳು ಸೊ ನಿಕ್ ಪೂರ ಏನು ರೆಡಿ ಇಲ್ಲ ಬಟ್ ನಮ್ಮ ಬಜ್ಜಿ ಬುಕ್ಕ ವಿಶೇಷ
എനിക്ക് இன்னைக்கு லெமன் விஷயம் பார்த்துருச்சு மாறரே எங்கே வில்பரா இருக்கும். ಯಾರು ನೆನ್ಪು ಮಲ್ಪರಬಲ್ಲಿಂದು ಲೆಮ್ಮನ್ ಏರ್ಲಾ ನೆನ್ಪು ಮಲ್ಪೋಚು ಪ್ಲೀಸ್. ಚೆಲ್ ಬೊಕ್ಕ ದಾದಪುರ ವಿಶೇಷ ಇಂಕಲ್ನ ಬರ್ಸರ್ಪುಣ ಅಂದಿತ್ತು ಮೋಸ್ಟ್ಲಿ ದೊಮ್ಮಿತ್ತು ನಿತ್ತೆ ಎತ್ತಿ ಕೂಡ ಮೂಡಾಂಡು ಸ್ಟಿಕ್ಕರೇ ಬಂದು ಮಹೇಶ್ ಅಮ್ಮಗೆ ವಿಶ್ ಮಲ್ದು ಜಿಗಾನು ಡೈಲಿ ಪಾತಿರುವೆ ಅತಿ ಮೋಕೆ ಮಲ್ಪುವೆ ಕೊಟ್ಟು ಅಮ್ಮ ನಂಗೆ ಏರ್ಲ ದೂರ ಮಲ್ಪೊಚ್ಚು ಏರ್ ಹತ್ತನಲ್ಲ ಉಡೇದಿ ಹತ್ತನಲ್ಲ ಅತಿ ಎಲ್ಲ ಹತ್ತನಲ್ಲ ಅತಿ సెకెట్ కుల్లారా అప్పుజీ నల్పరలా అప్పుజీ సెకెట్ కుల్లారలా అప్పుజీ నల్లిపరలా అప్పుజీ ठीक है నల్లిపర అప్పుజీ ఉన్ని బేల అనిపి స్విమ్మింగ్ పోదు లైవ్ పులే జిని చప్పి నిర్మిలి కుస్సి అప్పు లీలా ఆదర్శ్ హలో పంతర్ హాయ్ గురు బ్రో ಆಲೆ ಆಲೆ ನಿಮ್ಮ ವ್ಲಾಗನ್ನು ಫ್ಯಾಮಿಲಿಯವರು ನೋಡುವುದಿಲ್ಲವಾ? ನೋಡ್ತಾರೆ, ಎಲ್ಲರೂ ನೋಡ್ತಾರೆ. ನಾ ಹೇಗಿದ್ದೇನಂತ ಗೊತ್ತಾಗಬೇಕಲ್ಲ, ನೋಡ್ತಾರೆ ಎಲ್ಲರೂ ಸಹ. ಹೇಗಿದೆ ಇವಳ ಲೈಫು, ಮದುವೆ ಮಾಡ್ಕೊಂಡಿದ್ದಾಳಲ್ಲ, ಲೈವ್ ಮ್ಯಾರೇಜ್, ಹೇಗಿದೆ ಇವಳ ಲೈಫ್ ಅಂತ ನೋಡಲಿಕ್ಕೆ ಕ್ಯೂರಿಯಾಸಿಟಿಯಿಂದ ಬರ್ತಾರೆ ಜನಗಳು. ಪ್ರಸನ್ನಾಚಾರ್ಯ ಪಡ್ಡು ಹಾಯ್ ಪಂತಿರ್ ಹಲೋ. ವಾಟ್ ಜಾಬ್ ಡಸ್ ಡೂ ಯುವರ್ ಮದರ್ ಇನ್ ಲಾ? ಆರು ಫ್ಯಾಕ್ಟ್ರಿಗೂ ಪಿರ್ಬೇತದಿನ ఇది ಮೂಲೆ ಸೈಡ್ದಿಲ್ಲಡು ಒಂಚೂರು ತಂಬಿಲಗಲ್ಲಡು ಒಂಚೂರು ಬೇಲೆ ಉಂಡು ಬಂದೇ ಇದ್ದೀರ ಹಂಚ್ಕೋತೀರು. ಸ್ವಿಮ್ಮಿಂಗ್ ಗೊತ್ತಿಚ್ಚಿ ಮಿತ್ತು ಪೋಂಡ ಸೀದಲಾಗಿದ್ದು ಓ ಅಂಜನ ಎಲ್ಲ ಸೇಮ್ ಹೈಫೈ ಸ್ವಿಮ್ಮಿಂಗ್ ಬರ್ಪುಜಿ. ಹರೀಶ್ ಪಂತೇರ್ ಐ ಲವ್ ಯು ಪಂದು ಈನಪ್ಪ ನೋಡು ಎನ್ನ ಅಣ್ಣನಕ್ಕಲು ಉಳ್ಳೇರು ನೆಟ ಲೈವ್ಡ್ ನಿಕೊಲೆ ಪನ್ಲೆ ಹರೀಶ್ ಪನ್ಪುನರಿಂಕ್ ಐ ಲವ್ ಯು ಅಂದು ಕಡ ಬಿಡ್ತೇರು. ಎನ್ನ ಅಣ್ಣನಕ್ಕಲು ನೀ ಕನ್ಸರ್ ಮಲ್ಪೇರು ಗೌತಮಿ ಒಂಜಿ ಗುರು ಬ್ರೋಗೋ ಪೊಣ್ಣು ತೋಲೆ ಮದಿಮೆ ಆಪೇರಿಗೆ. ಸೊ ಅಂದ ಕ್ಯಾಸ್ಟ್ ಪನ್ಲೆ ಅಂಚನೆ ಏಜ್ ಪನ್ಲೆ ಒಂಜಿದ್ನ ಬೊಣ್ಣಾವು ಅನ್ಲೆ പൊണ്ണീരെങ്കിൽ എജ്ജി എത്ത കമ്മി ಎಂಕಲ ಒಂಜಿ ಪೊಣ್ಣು ಬೋಡಿತ್ತಂಡ ಮದಿಮೇರತ್ತು ಎನ್ನ ಮಾಮನ ಮಗಕ್ಕೆ ಇತ್ತ ಫುಲ್ ಕ್ಯೂರ್ ಆತನು. ಸೊ ಅವರಿಗೆ ಒಂಜಿ ಮದಿಮೆ ಮಲ್ಪಗ ಅಂದುಳ್ಳೆ ಎರಡ ಇತ್ತನ ಪನ್ಲೆ ಎಲ್ಲ ಓಡು ಕ್ಯಾಸ್ಟ್ ನಾಯಕ್ ಇಂಚ ಪುರ ತಿಕ್ಕೊಂಡು ಎಡ್ಡ ಒಂಜಿ ವೇಳೆ ತಿಕ್ಕಿಜಿಂದಂಡ ಬೇತೆ ಕ್ಯಾಸ್ಟ್ ಲಾಪು. ಪ್ರಸನ್ನ ಆಶ್ಚರ್ಯ ಪಡ್ಡ ಹಾಯ್ ಪಂತಿರ ಹಲೋ. ಭವ್ಯ ಸಾಲ್ಯಾನ್ ತೆಡಿಲುಂಡೆ ತೆಡಿಲಿಜ್ಜಿ ಬರ್ಸನಿಜ್ಜಿ ತೆಡಿಲೊತ್ತು ಬರ್ಪುಲು ತೆಡಿಲ ಇಜ್ಜಿ. ಹರೀಶ್ ಬ್ರೋ ಲವ್ ಯು ಟು. ಓಕೆ ಹರೀಶ್ ಬ್ರೋ ನಿಮಗೆ ಆನ್ಸರ್ ಮಾಡಿದ್ದಾರೆ. ನೆಕ್ಸ್ಟ್ ಬೊಕ್ಕ ಎಂಚ ಒಲ್ಲಾರು ಹುಷಾರುಲ್ಲಾರು ಈರೆಂಚು ಒಲ್ಲಾರು. ನಿಮ್ಮ ಕ್ಯಾಸ್ಟ್ ಯಾವುದು? ನಮ್ಮ ಕ್ಯಾಸ್ಟ್ ಗಂಡನ ಮನೆಯಲ್ಲಿ ಶೆಟ್ಟಿ. ನಂದು ಕ್ಯಾಸ್ಟ್ ಬಂದು ಕೊಂಕಣಿ. ಥಕ್ ಕಿರ್ಮುಡೆ. ಹಾಯ್ ಬೇಬಿ. ಹಾಯ್ ಐ ಆಮ್ ಬೇಬಿ. ಹಾಯ್ ಸೆಡ್ ಹಾಯ್ ಹಲೋ. ಲೈಕ್ ಮಾಡಿ ಎಲ್ಲರೂ ಕೂಡ. ರಾಜೇಂದ್ರ ಹಾಯ್ ಬಂತಿಲ್ಲ ಹಲೋ. ಲೈಕ್ ಮಾಡಿ ಲೈಕ್ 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 ಲೈಕ್. ಬೊಕ್ಕ ಎಂಜೋಲ್ಲಾರು ಹುಷಾರುಲ್ಲ.
ಗಿವ್ ಸಮ್ ಮಿಲ್ ಸ್ಟುಪಿಡ್ ಜಪ್ಪ ಆತಿರ್ಬೇಕಲ್ಲಿ ಮೊದಲು ಹಂಚಿದ್ನಾಗಲೇ ಏನು ಮಲ್ಪುನು ಒಂದು ಗೊತ್ತಾಗ್ತದೆ. ನೆಟ್ವರ್ಕ್ ಇಜ್ಜಿ ಗೈಸ್ ಕನೆಕ್ಟ್ ಆಗುನು ರೀಕನೆಕ್ಟ್ ಆಗುನು ಅದನ್ನು ಗೊತ್ತಾಗ. ಪ್ರಸನ್ನಾಚಾರ್ಯ ಅಂಡ್ ಚಾಂಡ್ ಅವರು ಆಯಿ ಏರಿ ಮರಲಿ ಗೊತ್ತಿಜ್ಜಿ ಅದನ್ನು ಹೇ ಸಿಸ್ ಹಲೋ ಇರಿಗೆ ದಾಯಿಗೆ ಬ್ಲಾಕ್ ಮಾಡ್ತೀನಿ ಬ್ಲಾಕ್ ಮಾಡ್ತೀನಿ ಬೊಕ್ಕ ಇಂಚಿನಕ್ಕೆ ಆಯ್ ಮೆಸೆ ಮಂತಿನ ಪುರಕ್ಕೆ ಏನೊಂದು ಕುಲ್ಲರ್ ಆ್ಯಪುಂಡ ಬೊಕ್ಕ ನನ್ನ ಹಸ್ಬೆಂಡಿಗೆ ದಾಲೇಜ್ ನೆಟ್ಪೇರು ಅಣ್ಣ ಒಲ್ಲ ಏರಣ್ಣ ಒಲ್ಲ ಎಂಕ್ ಚೂರು ಟೈಮ್ ಪಾಸ್ ಆಯ್ತು ಸ್ಟುಪ್ಪಿಲ್ಲಕ ಮೆಸೆ ಮಲ್ಪೇರು ಮಾರಿ ಇರಿ ಇಪ್ಪಡನ್ ಬನ್ಪಾರತ ತೀರಿಗೆ ನೇರೋಡ ಅಪ್ಪ ಅರ್ನ ಬಗದ್ದೆಗೆ ಇನ್ನು ಗಾಯದಲ್ಲಿ ಸುಮಾರು ಇಂಕ ಅಲರ್ಜಿ ಆದಿತ್ತುಂಡು ಮೊನ್ನೆ ರೀಸೆಂಟ್ 1 ವೀಕ್ ಪಿರ ಫುಲ್ ಇದೆ ಕ್ಯೂರ್ ಆ್ಯಂಡ್ ಸ್ಕಿನ್ ಡಾಕ್ಟರ್ ನಡ ತೋಚ್ಪೈನ್ ಜೋಡ್ ರಸ್ತೆಯಲ್ಲಿ ಸ್ಕಿನ್ ಡಾಕ್ಟರ್ ಮಸ್ತ್ ಇಟ್ಟಿದ್ದು ಹೋಗ್ತೀರಿ ಪೂರ ನುಂಗೊಂಡಿತ್ತು ಯಾನ್ ಇಜ್ಜೆನ ಮುಲ್ಪ ಸೈದೇನ ಇರೇನ ಅಣ್ಣನ ಲೆಕ್ಕ ಅಂದ ಅರೇನ ಮೆಸೇಜ್ ಅಂತಾರೆ ಇರೇ ತುಯ್ಯರತ ದಾದ ಬಂಪುನಿ ಅಂತ ಇಂಕಾಗ್ಲಂಟು ಆರ್ಗ್ಯೂ ಮಾಡ್ಬಾರ್ದು ಇಷ್ಟೇ ಇಚ್ಚಿ ಗೊತ್ತಂಡ್ರೆ ಗೊತ್ತಿಪ್ಪೋಡು ಇಂಚ ಲೈವ್ ಮೆಸೇಜ್ ಮಲ್ಪೋಡು ಅಂತ ಬೇಕು ಇಂಕ್ಲೆಗೆ ಶೇಮ್ ಹಾಪುಡು ಪಕ್ಕಡೆ ಓಕೆ ಗೈಸ್ ಇರಿಲ್ಲ ಇಷ್ಟ ಇಜ್ಜ ಒರಿಯೇ ಪಾಪ ಗುರುಶೆಟ್ರು ಮಾತ್ರ ಮೆಸೇಜ್ ಬಂತೊಂದುಲ್ಲೇ ಪಾಪ ತೋಚಿನ ಅಂಚಿಕ್ ನಕುಲು ಬರ್ಪೇರ ಟೆನ್ಷನ್ ಮಂತಂಡ ಬದುಕ್ಕೆರೆ ಆಪುಂಡಿ ಇಚ್ಚಿ ಬದುಕರ ಆಪುಚಿ ಅಂಚ ಟೆನ್ಷನೇ ಮಲ್ಪುಚಿ ಇತ್ತು ಅಂತ ಲೆಕ್ಕ ತೊಂಜು ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆಯ್ಲಿಕ್ಕುಂಡತ ದಾದ ಮೆಸೇಜ್ ಬರ್ಪುಂಡ ಇತ್ತು ಮತ್ತು ಮಂಡೆ ಹೆಚ್ಚನೆ ಮಂತೊಂದು ಇಚ್ಚಿ ಮರಲೆಲ್ಲ ಕಲಿಪಿರ್ಕೆಲ್ಲ ಮೇರ್ದಾದ ಅನ್ಪಿರ್ಪಿಡ ಕೆಲವರ ಫೇಸ್ಬುಕ್ ಮತ್ತು ಶೇರ್ ಮಲ್ಪಿರತ್ತ ಫೇಸ್ಬುಕ್ ಕೂಡ ಒಂಜಿ 5000 ಸಬ್ಸ್ಕ್ರೈಬರ್ಸ್ ಉಳ್ಳೇರು ಫಾಲೋವರ್ಸ್ ಉಳ್ಳೇರು ಅಂಚದು ಅಟ್ ಇಪ್ಪುನಗಳು ಪೂರ ಮರ್ಲೇರಿ ಪೂರ ಬರ್ಪಿರ್ ಲೈವ್ ಕೆಲವರ ಐಕಲ್ ಅಂಚನೆ ಬಟ್ ಏನು ಇತ್ತ ಪೂರ ಫೇಸ್ಬುಕ್ ಮತ್ತು ಒಳ್ಳೆ ಶೇರ್ ಮಲ್ಪುಜಿ ಲೈವ್ ಬರೋಂದುಲ್ಲೆ ಬಂದು ಬತ್ತದಲ್ಲಿ ಇಂಚಿತ್ನ ಮೆಸೇಜ್ ಮಾಡ್ಬೋದು ಎಕ್ಕೆ ಅಂಚಿತ್ನ ಎಡ್ಡೆಡ್ಡೆ ಎಂಕ್ ಲೈವ್ ಉಡು ಪೂರ ಗರ್ಲ್ಸ್ ಮತ್ತು ಡೆಡ್ ಪುಲ್ಲಿಚ್ ತೆತ್ತು ಪತ್ತೊಂಡು ಮೆಸೇಜ್ ಮಲ್ಪುಲಿ ಜನ ಇತ್ತುಂಡು 26 ಜನ ವನಸ್ಸು ಮಿತ್ತೋಡು 26 ಜನ ವನಸ್ಸುಗೆ ಬೈದಿನ ಅಂದು ಏರ್ಲ ಮೆಸೇಜ್ ಮಲ್ಪುಜೇರಿ ಇತ್ತೆ ದುಮ್ಮುದಲಕ್ಕೆ ರೇಗ್ಲ ಇಂಟ್ರೆಸ್ಟ್ ಇಜ್ಜಿ ಬೊಕ್ಕ ದಾದಾನ ಗೊತ್ತುಚ್ಚಿ ಇತ್ತೆ ಇಲ್ಲಡಿ ಏರ್ಲ ಇಜ್ಜೇರ ನಾನು ಒರ್ತಿ ಬತ್ತೇನೆ ಇಂಚನೆ ಇಲ್ಲಡ್ ಬೊಕ್ಕ ಅಗುಲ್ ಪೂರ ಬಿಸಿ ಪೇರಂದು ದಾದಾನ ಪರಪ್ ದಾದಾನ ಪರಪ್ಚಿ ಏನ ಮಾಮಿನ ತೋಚ್ಪಾಲಿ ಮಾಮಿ ಇಚ್ಚೇರು ಬೇಲೆ ಪೋತೇರು ಸೆಡ್ ಹಾಯ್ ಹಲೋ ಚಾ ಆಯ್ತಾ ಚಾ ಆಗಲಿಲ್ಲ ಇನ್ನು ಹಾಕಬೇಕು ನಿಮ್ದಾಯ್ತಾ ಬಲೆ ಬೇಲೆ ಎಂಚಾಪು ನೀರಿನ ಸೊ ಬೇಲೆ ಅವೇ ಇದಾದ ಗೊತ್ತು ನೀತು ದಿನ ಬೇಲೆ ಇತ್ತೀಚಿನ ಇಲ್ಲಾಡಿ ಇತ್ತ ಸೊ ಪಂಡ ಆ್ಯಂಕರಿಂಗ್ ಇದ್ದಾವು ಅಕಲ್ನ ಹೊಸತ್ತು ಚಾನಲ್ ನ್ಯೂಸ್ ಚಾನಲ್ ಓಪನ್ ಆಗ್ತೀನಿ ಮತ್ತೆ ಅಂಚದ ಅಕ್ಲಿಗ್ಲ ಆಕ್ಸರೀಸ್ ಪೂರ ದಾಲ ಎತ್ತಿಚ್ಚಿ ಟೈಮ್ ಓಡಿತ್ತಿನ ಅಕ್ಲಿಗೆ ಸುಮಾರು ಸೆಟ್ ಮಾತಾ ಅವರಿಗೆ ಐಕಿಂಕ್ಲೆಗೆ ಒಂದಿನ ಪೋದಿತ್ತೆ ನ್ಯೂಸ್ ಆ್ಯಂಕರಿಂಗ್ ಮಲ್ಪರ ಐಟ್ ಬೊಕ್ಕ ಲೆಪ್ಪು ಬಂದಿತ್ತೆ ರೀತಿ ದಿನ ಸುದ್ದಿತ್ತಿಚ್ಚಿ ಪಂಡ ಎರೆಲ್ಲ ಲೇದಿಜೆ ದಾಪಂಡ ಅಗಲ್ನ ಐಟಮ್ ಪೂರ ಹೊರಡು
ಒಕ್ಕಡೆ ದಾಲ್ ಐಟಮ್ ಇಜ್ಜಂದೆ ಕ್ಯಾಮರಾ ಐಕ್ ಮತ್ತು ಸೆಟ್ ಆವಡದು ಕರೆಕ್ಟ್ ಅಂಚದು ಲೆಪ್ಪು ಅಂತ ಬಂದಿತ್ತೇರು ಅಂಚದು ಇನ್ನಿ ಪೂರೆ ಜನಕ್ಕೆ ಸೆಟ್ ಆಂಡ ಅಂದು ಮೀಟಿಂಗ್ಲು ಎತ್ತಿತ್ತೇರು ನನ್ನ ಡೈಲಿ ಬರ್ರ ಪಂತೇರು ಬಟ್ ಅಂಚ ತಿರಿಗೇಪ ಫ್ರೀ ಆಪುಂಡು ಅಪ್ಪಗೆ ಬರ್ರ ಅಂತೀರು ಬಟ್ ಬೊಕ್ಕೊಂಜಿ ಎಂಕ್ ಬೇಲೆ ಬಂತೀರು ದಾದ ಪಂಡ ಈ ಜನಕ್ಕೆ ಲೇಪೋದು ಎಂಟರ್ಟೈನ್ಮೆಂಟ್ ಮಲ್ಪುನ ಹಚ್ಚಿತ್ನ ದಾದಂಡಲ ಕಂಟೆಂಟ್ ಪತ್ತೊಂದು ಬರ್ರ ಬಂತೇರು ಸೊ ಐಕ್ ಒಂಚೂರು ಏನು ಯೋಚನೆ ಮಲ್ಪೋಡು ಎಂಚ ಕಂಟೆಂಟ್ ಮಲ್ಪೋಡು ಎಂಚ ಪಾದ್ರೋಡು ಜನಕ್ಲೆಡ ಬಂದು ಯಾನು ಯೂಟ್ಯೂಬ್ ಮಲ್ಪುವತ್ತ ಅಂಚದು ಜನಕ್ಲೆಡ ಒಂತೆ ಕನೆಕ್ಷನ್ ಉಂಡು ಬಂದು ಎಂಕ ಅವು ಕೊಡ್ತೇರು ತೂಕ ಅದಾಪುಂಡು ಬಂದು ಏನು ಐಕ್ ಒಂಚೂರು ಯೋಚನೆ ಮಲ್ಪೋಡು ಅದಕ್ಕೆ ಸದ್ಯಗೆ ಏನು ಒಂದು 2-3 ದಿನ ಯೋಚನೆ ಮಲ್ತದ್ದು ಬೊಕ್ಕ ಡೈಲಿ ಪೋಕಂದು ಎನ್ನೊಂದುಲ್ಲ ಮತ್ತು ಕಂಟೆಂಟ್ ಒಂದೊಂದು ಜಾವಡತ ಅಂಚದು ಬೇಲೆ ಸೂಪರ್ ಅಪ್ ಫ್ರೀ ಉಂಡು ದಾಲೇಜ್ ಪ್ರಾಬ್ಲಮ್ ದಾಲೇಜ್ ಇಂಕವು ಪಂಡದಾದ ಗೊತ್ತುಂಡು ಯಾನು ಜರ್ನಲಿಸಮ್ ಉಂದೆ ಮಲ್ದಿನತ ಕೋರ್ಸೆ ಮಲ್ದಿನತ ಎಂಕುಲು ಕಾಲೇಜ್ ಇಡ್ಲಾತಿ ಫೀಲ್ಡ್ಗೆ ಮತ್ತು ಪೋನಿತ್ತ ಸ್ವಲ್ಪ ಬೇತಕಲೆ ಇಂಟರ್ವ್ಯೂ ಮಲ್ಪುನವಡು ಬೇತೆ ಕಡೆಗೆ ಪೋದು ಫುಡ್ಡುದ ರಿವ್ಯೂ ಕೊರ್ಪುನಡ ಅಂಚ ಪೂರ ಮಸ್ತ್ ಮಲ್ದ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ ಉಂಡು ಕಾಲೇಜ್ದಲ್ಲ ಐಟ್ ಪೋದು ನಿಕಲ್ ಚೆಕ್ ಮಲ್ಪೊಲಿ ಇಟ್ಲ ಆ್ಯಕ್ಟಿವ್ ಇತ್ತೆ ಎಂಕಲ್ನ ಸಾರೆ ನನ್ನ ದುಂಬುಲೆ ಪದು ಮಲ್ಪಂದಾರು ಸಪೋರ್ಟ್ ಮಲ್ತನೈಟ್ ಏನು ಮೂಲ ಅಂಚದು ಇತ್ತದೆಲ್ಲ ಪ್ರಾಬ್ಲಮ್ ಎಂಕ ದಾಳ ಬಂಗಾಪ ಜನ ಫಸ್ಟ್ಗೆ ಫೋನಾಗ ಕ್ಯಾಮರಾ ತೆಗೆದ್ರು ಅಂತ ನಂಗೆ ಚೂರು ಪೊಡಿಗೆ ಆತೆ ಚೂರಿ ಆತೆ ಬೊಕ್ಕ ಪತ್ತೇರು ಕರೆಕ್ಟ್ ಆಪ ಚೂರು ಪೊಡಿಗೆ ಕ್ಯಾಮರಾ ಆತು ಮಲ್ಲದಲ್ಲ ಪೋಡಿಗೆ ಆಪಿದೆ ಪಂಡ ನಾನು ಈ ಕ್ಯಾಮರಾ ಫೇಸ್ ಮಾಡ್ಬೋದಾ ನಿಗಲ್ನ ಇದ್ರೋಡು ಫೇಸ್ ಮಾಡ್ತೇವೆ ಅಂಚದಲ್ಲ ಎಂಕ ಪೋಡಿಗೆ ಆಗ್ತಂತೆ ಹಾಯ್ ಸೀಸ್ ಮನೀಶ್ ಭಂಡಾರಿ ಹಾಯ್ ಪಂತೇರು ಹಲೋ ಭವಾನಿ ಸರಿತಾ ಲೈಕ್ ಡನ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನು ಒಲ್ಪ ದಾರಿಯೇ ಯಾನ್ ಬೈಲೂರ್ದಲ್ ಭವಾನಿ ಸರಿತಾ ಹಾಯ್ ಪಂತೇರು ಹಲೋ ಪ್ರಸನ್ನ ಕೋಟೆ ನಿಜ್ಜಿ ಪಂತೇರು ಸ್ವಾತಿ ಹರೀಶ್ ಹಾಯ್ ಪಂತೇರು ಹಲೋ ನೆಕ್ಸ್ಟ್ ಮುತ್ತು ಹಾಯ್ ಪಂತೇರು ಹಲೋ ನಿರೀಕ್ಷಾ ನಿಚ್ಚು ಇದಾದ ಬಿಕಾಮ್ ಅಂತಿನ ಆತು ಬಿ ಜರ್ನಲಿಸಮ್ ಅಂದಿನ ವನಿತಾ ಶೆಟ್ಟಿ ಇರಿಗ ಮಧುಗೌಡನ ಗುರ್ತ ಉಂಡಾ ಚಾನಲ್ ತುಪ್ಪ ಗುರ್ತ ಇಂಚ ಅಗ್ನ ಚಾನಲ್ ಪರ ಇಡೀ ಫೇಮಸ್ ಅದಾರ ಇಡೀ ಯೂಟ್ಯೂಬ್ ಇಡೀ ಫೇಮಸ್ ಆರ ಗುರ್ತ ಇರ್ತಂದು ಅದು ಮಾತಿರಕ್ಲೆ ಗೊತ್ತುಂಡು ಐದು ನಿಕ್ಲಿ ವರ್ಷ ಕಾವೇರಿ ಗುರ್ತೊಂಡ ಮಧುಗೌಡನಗಳು ಡೈಲಿ ಲಾಕ್ಸ್ ಮಲ್ಪುನತ ಅಕ್ಲೆ ಕಾಸು ಬತ್ತಿನ ಇಟ್ಟಾಗಲು ಲಾಕ್ಸ್ ಮಂತದ್ದು ಪಾಡ್ವೇರು ಕಾಸು ಉಂಡು ತಾದಲ್ಲ ಮಲ್ಪುವೇರು ಅಗ್ಲು ಇತ್ತನ ಲೈಫ್ ಡೈಲಿ ಲೈಫ್ದ ಬಗ್ಗೆ ತೋಚ್ಪಾವು ನಾತೆ ಆಗಲು ಬಟ್ ವರ್ಷ ಕಾವೇರಿನ ಲಾಕ್ಸ್ ಪೋತುಲಿ ಅಲ್ಲಿ ಕರ್ನಾಟಕನು ರೆಪ್ರೆಸೆಂಟ್ ಮಲ್ಪುನ ಇಟ್ಟು ಕರ್ನಾಟಕ ನಂಬರ್ 1 ಅಡುಲ್ಲೋಲಿತ್ತ ಟ್ರೈ ಮಲ್ತೊಂದುಲ್ಲು ಸೊ ಅಲ್ಲಿಗೆ ಪ್ರೌಡ್ ಆಫ್ ನೋಡು ಎಂಚಿನ ಕಂಟೆಂಟ್ ಕೊರ್ಪೋಲ್ ಬಂಡ ಅಂಚ ಕಂಟೆಂಟ್ ಕೊರ್ಪೋಲ ಅವು ಮತ್ತು ಯೂಟ್ಯೂಬ್ಗಾಗು ಮಲ್ಪುನ ಒಂದು ಶ್ರಮ ಗೊತ್ತಂಡ ಒಂದು ಮಧುಗೌಡನಕ್ಲಿಡ ಕಾಸು ಉಂಡಾಗ್ಲಿ ಏನೆಲ್ಲ ಮಲ್ಪುವೆರು ಡೈಲಿ ಲಾಕ್ಸ್ ತಾನೆ ಎಂಕುಲಿತ್ತೆ ಯಾನ್ಲೈತೆ ಎಲ್ಲ ಮಲ್ಲ ಸೆಲೆಬ್ರಿಟಿ ಅನ್ನ ಡೈಲಿ ಲಾಕ್ಸ್ ತೊಗೊಂಡೆ ಇಂಕ್ ವ್ಯೂಸ್ ಆಪುನ ಆತೇಕ್ ಮಂಡೆ ವೆಚ್ಚ ಮೆತ್ತ ದಾಲ ಅಂತನತ್ ಅಗುಲು ಆತೆ ಭಂಗ ಬರೋಡು ಒಂಜಿ ಯೂಟ್ಯೂಬ್ಗು ಸೊ ಅವು ಭಂಗ ಬರ್ಪುನ ವರ್ಷ ಕಾವೇರಿ ಬೋರ್ಡಂಡ ತೂಲೆ ಆಲ್ನ ಇತ್ತೆ ಕೋಡೆ ಇನಿತ ವೀಡಿಯೋಡ ಅಂದು ಶಾರುಖ್ ಖಾನ್ ಒಂದಕ್ಕೆ ಪೂರ ಪೋತೊಲ ಮೀಟರಿಗೆ ಬೊಕ್ಕ ವನಸಾಂಡ್ ಓ ಕಾಲೇಜ್ ಕಲ್ತೀನಿ ನಾನು MBM ಫಸ್ಟ್ ಗ್ರೇಡ್ ಕಾಲೇಜ್ ಕಾರ್ಕಳ ಮಮತಾ ಸುರೇಂದ್ರ ಹಾಯ್ ಪಂತೇರು ಹಲೋ ಭವಾನಿ ಸರಿತು ದಾದಿ ಕಚ್ಪು ಯಾನ್ ಪೆದಾಡು ಅನಸ್ಮಂದಿನ ಎಂಕಲ ಮೀಟಿಂಗ್ ಆಯ್ಬೊಕ್ಕ ಲಂಚ್ಗೆ ಲೆಸೋಬೋದಿತ್ತೇರು ಅಂಚ ಪಿದಾಯ್ಡು ಅನಸ್ಮಂದಿನ ಕೋರಿ ನಾನು ರಾತ್ರಿ ದೂರ ಇನ್ನೊಂದು ಒಲೊಂದು ತಮ್ಮಿಲ ಉಂಡು ಬರಿತ ಇಲ್ಲಡ ಮಾಮಿ ಪೋತಿರ ತಳಿಗೆ ಮಾಮಿ ಲೆತ್ತೊಂದಲ್ಲೇರು ಬೈಯಾಗ ಬಲ್ಲಿ ಒಂದು ಸುಗಂದು ಎಂಕ್ಲೆ ಪೋರ ಸರಿಯಾಪ ಜಗಲಿಲ್ಲ ಮಸ್ತ್ ಜನ ಇಪ್ಪೇರು ಅಂಚದು ತೋಡಿ ಇಲ್ಲಡೆ ಇನ್ನೊಂದು ನೋಡು ಬಂತದು ಸರಿ ಗಾಯ್ಸ್ ಹೇಳಿಜ್ಜೇರು ಇಪ್ಪುನೊಗ್ಲೆ ಪಾಪ ಮೆಸೇಜ್ ಮಂದೊಂದುಲ್ಲಾರು ಬೋರ್ ಆಪುಣ ಅಂದು ಓಕೆ ಗೈಸ್ ಲೈವ್ ಎಂಡ್ ಮಲ್ಪುವೆ ನೆಕ್ಸ್ಟ್ ಲೈವ್ ಸಂಡೇ ಮಿನಿ ಮಧ್ಯಾಹ್ನ ಪಂಡಲ ಬತ್ತಿ ನಾನು ಪೋಸ್ಟ್ ಪಾಡುವೆ ಪೋಸ್ಟ್ ತೊಲೆ ಓಕೆನಾ ಉಲ್ಲ ಹಾಯ್ ಸೀಸ್ ಕಾವ್ಯಶ್ರೀ ಹಾಯ್ ಸೀಸ್ ಬಂತೀರ ಹಲೋ ಪಾಪ ನಿಖಲೇ ಮೆಸೇಜ್ ಮಲ್ಪುವಾರು
ನಿಕ್ಲಿಗ್ಲ ಬೋರ್ ಅವು ಪಾಪ ಮೆಸೇಜ್ ಮಾಡ್ತದೆ ದಾದನ ಗೊತ್ತಿಜಿ ಗೈಸಿತ್ತು ಫುಲ್ ಸಡನ್ನಾಗಿ ಕಿರ್ಮರ ಸ್ಟಾರ್ಟ್ ಅಂಡ್ ಅಲರ್ಜಿ ಈ ಮಾತ್ರೆ ಗೀತು ನೋಡ್ಕೂಡ ಕಂದಿನೊಂದು ಮಾತ್ರ ದಾದಾಪನ ಗೊತ್ತುಜಿ ಈ ಪ್ಲೇಸ್ ಬದುಕುಲು ನೋಡದ ಈ ಪ್ಲೇಸ್ಡ್ ಮುಲ್ಪ ಅಂತ ಈ ನೆಟ್ವರ್ಕ್ ಇಜ್ಜಿ ಗೈಸ್ ಸಾರಿ ಯಾವ್ದನ್ನು ಗೊತ್ತಿಲ್ಲ ನೆಟ್ವರ್ಕ್ ಬೈದ ಚಾಪರಿಯ ಇಜ್ಜಿ ಮನೀಶ್ ಬಂಡರಿ ಪರಿಯರಿ ಪೂರ ಪೋಯಿರ್ ಮಾರಶ್ಯ ಬೇಜಾರಪ್ಪು ನೆಟ್ವರ್ಕ್ ಇತ್ತಂಡ ಸಮಕಟ್ಟು ಇಜ್ಜಿ ಬೇಜಾರು ಫುಲ್ ಮೂಡ್ ಆಫ್ ಆತು ಹೆಂಗೆ ಗೊತ್ತಾಗ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಗಾಯ್ಸ್ ಸಾರಿ ಪೂರ ಜನ ಪೋಯಿರು ಖಾಲಿ 5 ಜನ ಪುನಃ ಸಾರಿ ನೆಟ್ವರ್ಕ್ ಇಜ್ಜಿ ಇಂಕ ದಾದನ್ ಗೊತ್ತಿಜ್ಜಿ ಮೋಡಂಡು ಅಂಚದು ತಿರ್ಗೋಂದುಂಡು ಬೊಕ್ಕದಾದ ವಿಶೇಷ ಕಿಂದದು ಭವಾನಿ ಸರಿತ ದಾಲಿಜ್ಜಿ ಪನೋಡು ತೊಲೆ ಅವು ಕಿನ್ನಿ ಕಿನ್ನಿ ಇಪ್ಪುಂಡತ ಉಮ್ಮಿಲ್ದ ಲೆಕ್ಕ ಅವು ಫುಲ್ಲು ಚಿಚ್ಚಿಂಡು ತೊಲೆ ಮೂಲ ಅಂದರೆ ಕುಲ್ಲರ ಒಂದಿಜ್ಜಿ ಇಂಕ ಸಾರಿ ಡಿಸಪಾಯಿಂಟೆಡ್ ಮಲ್ಪುರಿ ಯಾನ್ ಇರ್ಲಿಕ್ಕೆ ಯಾನ್ ಅದಾದ ನೆಟ್ವರ್ಕ್ ಇಚ್ಚಿ ಮೂಲ ಇಂಕ ದಾಯಿಗೆ ಬೇಜಾರಿ ದಾದಲ್ಲ ಇಚ್ಚಿ ದುಂಬುದ ಲೆಕ್ಕ ಲೈವ್ ಪರಿ ಏರ್ಲ ಬರ್ಪುಜಿರ ಅವರೇ ಬೇಜಾರು ಇಂಕ ಇಟ್ಸ್ ಓಕೆ ಬಟ್ ನನಗೆಲ್ಲ ರತಿ ಯಾವ ಇಂಕ ಶೆಕೆ ಆಯ್ತಾ ಇರಿ ಶೆಕೆ ಬಿ ಆಯ್ತಾ